ನಮ್ಮ ಪರ್ತದ ಮನಸ್ಸು ನಮ್ಮ ಸ್ವಾರ್ಥದ ಅಂಚಿ ಮಚ್ಚರ ಅನರ್ಥದ ಕಾಲೆ ಒಂಜಿ ಕಾಸದ ವೈಮಾಟೈಟು ಮೋಸದ ಆಶೆ ಮಾತ ನಮ್ಮ ಸಾರದ Shakalaka laka boom boom boom. Shakalaka laka boom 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 boom. Oh yeah. Shakalaka laka boom boom boom. Shakalaka laka boom boom boom. ಜೀವನ ಹಂಗೆ ಕೋಲದಾಯ ನಮ್ಮನ ಕಾಲ ಮುಲ್ಪ ಕನದನ ದಾದಾ ಈ ಕೊನಪನ ಸತ್ಯ ಎಂಚ ಈ ಮದತನ ನಂಜಿ ಮಚ್ಚರೊಡೆ ಕಾರು ಒಯ್ದು ಪಾಡುವ ನಮ್ಮ ಎಲ್ಲ ನಂಕು ಎಲ್ಲ ಬರುವೆನ ಎಲ್ಲ ಗಾನಗ ಸರಿಯಾಕ ಬಂದು ಎನ್ನಿಂದ ಎಲ್ಲ ಎಂಚ ಏರು ತೊಳಿದನ ಶಾಕಲಾಕ ಲಾಕ ಬೂಮ್ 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 ಶಾಕಲಾಕ ಲಾಕ ಬೂಮ್ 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 oh yeah ಶಾಕಲಾಕ ಲಾಕ ಬೂಮ್ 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 shakalaka laka boom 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 boom. ನಮಸ್ಕಾರ ಮಾತಿರಿಗ್ಲ ಇನ್ನಿತ ನಮ್ಮ ಈ ಒಂಜಿ ನೇರ ಪ್ರಸಾರಗೂ ಮಾತಿರೆಲ್ಲ ಮೋಕಿಡಿ ಎತ್ಕೊಂಡೊಂದಲ್ಲ ಯಾನ ನಿಖಿತ ಎಸ್ ನಮ್ಮ ಈ ಒಂಜಿ 2023 ನಮ್ಮ ತುಳು ಇಂಡಸ್ಟ್ರಿಡು ಒಂಜಿ ಭರ್ಜರಿ ಧಮಾಕ ಮೂವಿ ಬರ್ರ ರೆಡಿ ಆದುಂಡು ಮಾತಿರೆಗ್ಲ ಗೊತ್ತಿಪ್ಪು ಒಲ್ಪ ಪೋಂಡಲ ಓ ಒಂಜಿ ಪ್ಲೇಸ್ಗ್ ಪೋಂಡಲ ಒಂದೇ ನಮ್ಮ ಬ್ಯಾನರ್ ತೂಂದಿಪ್ಪ ಒಂದೇ ನಮ್ಮ ಫ್ಲೆಕ್ಸ್ ತೂಂದಿಪ್ಪ ಓ ಮೂವಿ ಇಂದಕೇಂದ ನಮ್ಮ ತುಳುತ್ತ ಒಂಜಿ ಡಿಫ್ರೆಂಟ್ ಮೂವಿ ಇಂದೆ ಪನೊಲಿ ಹಾರರ್ ಸಸ್ಪೆನ್ಸ್ ಥ್ರಿಲ್ಲರ್ ಬೇಸ್ಡ್ ಒಂಜಿ ಮೂವಿ ಇಂದೆ ಪನೊಲಿ ಓವಾದಿಪ್ಪು ಆಲ್ರೆಡಿ ಗೊತ್ತಾದಿಪ್ಪು ಶಕಲಕ ಬೂಮ್ ಬೂಮ್ ಈ ಒಂಜಿ ಸಿನಿಮಾ ಜನವರಿ 20 ತಾರೀಖದಾನಿ ನಮ್ಮ ತುಳುನಾಡು ಒಮ್ಮೆ ರಿಲೀಸ್ ಆವೊಂದುಂಡು ಈ ಒಂಜಿ ಸಿನಿಮಾದ ಬಗೆಟ್ಟು ಪಾತೆರೆ ನಮ್ಮೊಟ್ಟಿಗೂ ಇನಿತ್ತ ನಮ್ಮ ಈ ಒಂಜಿ ನೇರ ಪ್ರಸಾದ ನಮ್ಮ ತಂಡ ಉಲ್ಲೇರು ಶುರುಕಾದಾಕ್ಲಿನ ಮಾತನೆಲ್ಲ ಮೋಕಿಡೆ ಎತ್ಕೊಂಡ್ಗ ನಮ್ಮೊಟ್ಟಿಗೂ ಫಸ್ಟ್ ಪ್ರೊಡ್ಯೂಸರ್ ಉಲ್ಲೇರು ಈ ಒಂಜಿ ಸಿನಿಮಾಡ್ ಅರೆನ ಒಂಜಿ ದಾದ ಪನ್ಪೇರ್ 100% ಎಫರ್ಟ್ ಅನ್ನು ಕೊರ್ದು ಇನಿಕಾನಗ ಈ ಒಂಜಿ ಮೂವಿ ರಿಲೀಸ್ ಆವೊಂದುಂಡು ಪಂದಾಂಡ ಖಂಡಿತವಾದ್ಲ ಇರೆನ ಒಂಜಿ ಪಾತ್ರ ಮಸ್ತ್ ಮಲ್ಲ ಉಂಡು ಪನೊಲಿ ನಮ್ಮೊಟ್ಟಿಗೂ ಪ್ರೊಡ್ಯೂಸರ್ ನಿತ್ಯಾನಂದ ನಾಯ್ಕ್ ಸರ್ ಉಲ್ಲೇರು ಇರೆನ ಕಾರ್ಯಕ್ರಮಕ್ಕೂ ಮೋಕಿಡೆ ಎತ್ಕೊಂಡೊಂದಲ್ಲ ಸರ್ ನಮಸ್ಕಾರ ಎಸ್ ಆಯ್ತಾ ಒಟ್ಟಿಗೂ ನನ್ನೋರಿ ಈ ಒಂಜಿ ಮೂವಿ ಬಂದಾಗಲ್ಲ ಖಂಡಿತವಲ್ಲ ನಮ್ಮ ಒಂಜಿ ಚೂರು ಕಾನ್ಸಂಟ್ರೇಟ್ ಮನ್ಪ ಏರಪ್ಪ ಹೀರೋ ಇರಪ್ಪ ಅಂದ್ ನಮ್ಮ ಶಕಲಕ ಬೂಮ್ ಬೂಮ್ ದ ಹೀರೋ ಗಾಡ್ವಿನ್ ಸ್ಪಾರ್ಕಲ್ ಮೇರುಲ್ಲೇರು ಇರೆಲ್ಲ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಸರ್ ಆಯ್ತಾ ಒಟ್ಟಿಗೂ ಅರೆನೆಯಾನದ ಆಲಪ ನೋಡುಂದೆ ಇಜ್ಜಿ ತೂನಗನೆ ಆಲ್ರೆಡಿ ಗೊತ್ತಾದಿಪ್ಪು ಎಸ್ ಕಿರುತೆರೆ ಬೇತೆ ಸಿನಿಮಾಡು ನಟನೆಯನ್ನು ಮಲ್ತದ್ದು ನಮ್ಮ ಕರ್ನಾಟಕದ ಜನ ಮನಸ್ಸಿನ ಗೆಂದಿನ ನಮ್ಮ ತುಳುನಾಡದ ಕುವರಿಂದೆ ಪನೊಲಿ ಲಕ್ಷಾ ಶೆಟ್ಟಿ ನಮ್ಮ ಲೇಸಿಡುಲೇರು ಇರೆಲ್ಲ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಎಸ್ ಎನ್ಸೊಲ್ಲರ್ ಮಾತಿರ್ಲ
ಸೂಪರ್ ಉಲ್ಲರ ಡೈರೆಕ್ಟರ್ ಅಂತ ಬೆಗರ್ದೇರು ಶಕಲಕ ಬೂಮ್ ಬೂಮ್ ರಿಲೀಸ್ ದ ಎಫೆಕ್ಟ್ ಅಂದತೆ ಒಂದು ಅಂದೆ ಅಂದೆ ಓಕೆ ನಮ್ಮ ರಿಲೀಸ್ ಆವೊಂದುಂಡು ಜನವರಿ 20 ದಾನಿ ಇಡೀ ನಮ್ಮ ತುಳುನಾಡದ ಜನಕ್ಲಿಗೂ ಒಂಜಿ ಡಿಫ್ರೆಂಟ್ ಮೂವಿ ಇಂದೆ ಪಂಡೆಯಾನಿ ಒಂಜಿ ಶಕಲಕ ಬೂಮ್ ಬೂಮ್ ದಾಯಪನ್ನಗ ನಮ್ಮ ಟೀಸರ್ ಆಲ್ರೆಡಿ ತೂದಾದಿಪ್ಪುಂಡು ಅಲ್ಪ ನಮ್ಮ ತೂನಗ ಒಂಥರ ಪೋಡಿಗೆಲ್ಲ ಹಾಪುಂಡು ಒಂಚೂರು ತೆಲಿಪರೆಲ್ಲ ಬರ್ಪುಂಡು ನಮ್ಮ ಕತೆ ಸೊ ಶಕಲಕ ಬೂಮ್ ಬೂಮ್ ದ ಬಗ್ಗೆ ಇಟ್ಟು ದಾದಪನ್ ಪರಶುರುಕಾದಂತ ಮೇನ್ ಅದು ತುಳುನಾಡದ ಚಿತ್ರರಂಗಡ್ ಒಂಜಿ ಸಂಚಲನ ಮಲ್ಪೊಡು ಪನ್ಪಿನ ಉದ್ದೇಶಡ್ ಎಂಕುಲು ಕಾಮಿಡಿ ಹಾರರ್ ಥ್ರಿಲ್ಲರ್ ಸಸ್ಪೆನ್ಸ್ ಒಂದನ್ನು ಮಿಕ್ಸ್ ಮಲ್ತದ ಒಂಜಿ 2023 ಒಂಜಿ ಡಿಫರೆಂಟ್ ಆಯ್ನ ಮೂವಿನ ಎಂಕುಲು ತಂಡದಗುಲು ರಿಲೀಸ್ ಮಲ್ಪೆರೆ ಬಿದಾಡ್ದ ಸೊ ನೆಟ್ ಸ್ಪೆಷಾಲಿಟಿ ಪಂಡ ಒಂಜಿ ಅರವಿಂದ್ ಬೋಳರ್ನ ಒಂಜಿ ಸ್ಪೆಷಲ್ ಆಯ್ನ ರೋಲ್ ಉಂಡು ಜೀನಿತ ರೋಲ್ ಎಂಕುಲು ಬೇತೆ ಬೇತೆ ಕಡೆ ಪೋಸ್ಟರ್ ಪಾಡ್ದ ಅರ್ನ ಎಂಟ್ರೋನ್ಲ ಎಂಕುಲು ಇತ್ತೆ ಯೂಟ್ಯೂಬ್ ಬುಡ್ತಾ ಸೊ ಒಂಜಿ ಅರವಿಂದ್ ಬೋಲ್ಡರ್ನ ಒಂಜಿ ಡಿಫರೆಂಟ್ ಆಯ್ನ ಒಂಜಿ ರೋಲ್ ಉಂಡು ಐತ ಒಟ್ಟುಗು ಕಾಮಿಡಿದ ಪ್ರವೀಣ್ ಮರ್ಕಮೇರ್ ಉಲ್ಲೇರು ಬೊಕ್ಕ ಹೀರೋ ಹೀರೋಯಿನ್ ಎಂಕಲ್ನ ಒಟ್ಟಿಗೆ ಉಲ್ಲೇರು ಅಗಲ್ನ ಬ್ಯೂಟಿಫುಲ್ ಆದ ಇಡೀ ಮೂವಿಡ್ ಅಗಲ್ನ ಮತ ಕೆಲವು ಪುರ ಈ ಕಣ್ಣು ಸನ್ನೆ ಒಂದು ಮಾತ ಮಸ್ತ್ ಮಾತ ಪೂರ ಡಿಫರೆಂಟ್ ಆದ ರೋಲ್ ನಿಗಲ್ ಪೂರ ಥಿಯೇಟರ್ ತೆರೆಟ್ ತೂಪಿಲಕ್ಕ ಉಂಡು ಮಸ್ತ್ ಎಡ್ಡೆ ಒಂದು ಮಲ್ದೇರು ಸೊ ಇಂಚಿನ ಒಂಜಿ ಮೂವಿ ಇದ್ದ ಮುಟ್ಟ ತುಳುಟತ್ ಒವುಲ ಭಾಷೆಡ್ ಈ ಟೈಪ್ ಸ್ಟೋರಿಗೆ ತಂದು ಮೂವಿ ಬೈದುಜಿ ಅಂಚಿನ ಒಂಜಿ ಡಿಫರೆಂಟ್ ಆಯ್ನ ಮೂವಿನ ಒಂದು ಎಂಕಲ್ನ ಪ್ರಥಮ ಪ್ರಯತ್ನ ಆಂಡಲ ಮೂವಿ ಎಡ್ಡೆ ಮಲ್ದ ಜನಕ್ಲೆಗ್ ರೀಚ್ ಮಲ್ಪೊಡು ಜನಕ್ಕುಲು ಎಂಕಲ್ ಆಶೀರ್ವಾದ ಮಲ್ಪೊಡು ಪನ್ಪಿನ ಎಂಕಲ್ನ ತಂಡದಗಲ್ನ ಒಂಜಿ ಆಶೆ ಎಸ್ ಶಕಲಕ ಬೂಮ್ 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 ದ ಬಗೆಟ್ ಇಂಕ 15 ಇಂಚಿ ಫಂಬಲ ಒಂದುಂಡು ಶಕಲಕ ಬೂಮ್ ಬೂಮ್ ಆಕ್ಚುಲಿ ಶಕಲಕ ಬೂಮ್ ಬೂಮ್ ಪಂಡ ಒಂಜಿ ಎನರ್ಜಿ ಕೊರ್ಪಿನ ವರ್ಡ್ ಶಕಲಕ ಬೂಮ್ ಬೂಮ್ ಶಕಲಕ ಬೂಮ್ ಬೂಮ್ ಪಂಡ ಇನ್ನ ಏನು ಮಂಡೆ ವೆಚ್ಚ ಇತ್ತುಂಡಲ್ಲ ಆ ಪೋಪುಂಡು ಪಂಡ ಆ ವರ್ಡೇ ಎನರ್ಜಿ ಕ್ರಿಯೇಟರ್ ವರ್ಡ್ ಶಕಲಕ ಬೂಮ್ ಬೂಮ್ ಓಕೆ ಎಸ್ ಇತ್ತ ಈರ್ ಪನೋಡು ನಮ್ಮ ಹೀರೋ ಪನೋಡು ಶಕಲಕ ಬೂಮ್ ಬೂಮ್ ರಿಲೀಸ್ ಆವೊಂದುಂಡು ಇರೇನ ತುಳುತ್ತ ಒಂಜಿ ಫಸ್ಟ್ ಸಿನಿಮಾ ಅಂದೆ ಅನ್ನಕ್ಕೆ ಎಂದು ಬಟ್ಟಿ ಸೊ ಈ ಒಂಜಿ ಮೂವಿದ ಬಗ್ಗೆ ಇರ್ದಾದ ಪನ್ಪರ್ ಫಸ್ಟ್ ಆಫ್ ಆಲ್ ಬ್ಲೆಸ್ಡ್ ಇಂಚಿನ ಮೂವಿಗೆ ಆಕ್ಟ್ ಮಲ್ಪೇರೆ ಬಂಡ ಒಂಜಿ ತುಳುಟ್ಟು ಫಸ್ಟ್ ಎಂಟ್ರಿ ಅನ್ನ ಮುಖಂಡ್ ಮಲ್ದೇನ್ ಫಸ್ಟ್ ಎಂಟ್ರಿ ಐನೇಟ್ ಒಂಜಿ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಇಂಕೆಲ್ ಒಂಜಿ ಎನರ್ಜೆಟಿಕ್ ತಿಕ್ಕಿದೇರು ಸೊ ಖುಷಿ ಆಪುಂಡು ಇಂಚಿನ ಒಂಜಿ ಪ್ರೊಜೆಕ್ಟೆಡ್ ವರ್ಕ್ ಮಲ್ಪೇರೆ ಫಸ್ಟ್ ಆಫ್ ಆಲ್ ಆ್ಯಂಡ್ ಸ್ಟೋರಿ ತೂರೆ ಪೋಂಡ ಒಂಚೂರು ಡಿಫ್ರೆಂಟ್ ಆದ್ ಮಲ್ದೇರು ಅಂಡ ಎಂಕೆಲ್ಲ ಜಾಸ್ತಿ ತುಳುಟೇನ ಬೋಡು ಕಾಮಿಡಿ ಬೋರ್ಡ್ ಮಲ್ಪೇರು ಎಂಕೆಲ್ಲೆಗ್ ತೆಲ್ಪೇರೆ ಬೋಡು ಆಣ ಒಂದೇನು ರಡ್ಡೆನ್ಲ ಕಾನ್ಸಂಟ್ರೇಟ್ ಮಲ್ತದೆ ಎಡ್ಡೆ ಮಲ್ ಸ್ಟೋರಿನ್ಲ ಎಡ್ಡೆ ಬೇಸ್ ಪಸದು ಒಂಜಿ ಫಿನಿಶಿಂಗ್ಲ ಎಡ್ಡೆ ಕೊಡ್ತಾರೆ ಮೂವಿಗೆ ಸೊ ಇಂಚಿನ ಒಂಜಿ ಪ್ರೊಜೆಕ್ಟ್ ವರ್ಕ್ ಮಲ್ಪೇರೆ ಎಂಕಲೆ ಒಂಜಿ ನಶೀಬ್ ಬೋರ್ಡ್ ಒಂಜಿ ಸ್ಟಾರ್ ಬೋರ್ಡ್ ಅವ ಹಿಂಗೆ ತಿಕ್ಕಿದ್ದುಂಡು ಆ್ಯಂಡ್ ಇಟ್ಸ್ ಲಕ್ಕಿ ಅಂಚನೆ ಜನಕ್ಲ ಬೋತೂಲೆ ಅವೇನು ಪ್ರೋತ್ಸಾಹ ಮಲ್ಪೋಡು ಎಸ್ ಅನ್ಸಾದು ನಾನು ನೆಕ್ಸ್ಟ್ ನಮ್ಮ ಹೀರೋ ನಡೆಪೋ ಕಾರ್ಯ ಕಡಿಂಚಿ ತೆಲ್ತೊಂದಿಲ್ಲೇರು ಕ್ಯೂರ್ತೊಂದಿಲ್ಲೇರು ಓಕೆ ಇತ್ತಕ್ಕೆ ನೋಡಂಡ ಹೀರೋ ಏನು ಪಂಡಿಲಕ್ಕನೆ ಒಂಜಿ ಕರ್ನಾಟಕದ ಮನೆ ಮಗಳು ಉಂದೆ ಪನ್ನಲಿ ದಾಯಪನ್ನಗ ಕಿರುತ್ತೆರೆಡ್ಲ ಹೀರೋ ಒಂಜಿ ಪುಗಾರ್ತೆನ ಪಡೆಯುಂದರು ಬಿಕಾಸ್ ಲಕ್ಷ ಶೆಟ್ಟಿ ಪನ್ನಗ ನಮ್ಮ ತುಳು ಜನಕ್ಲಿಗೆ ಏತು ಗೊತ್ತುಂಡ ಅಂಚನೆ ಸೀರಿಯಲ್ ತುಪ್ಪುನ ಮಾತೆರೆಗ್ಲ ಇತ್ತ ಆಲ್ರೆಡಿ ಗೊತ್ತಾಗ್ತುಂಡು ಇತ್ತೆ ಇತ್ತೆ ಓಕೆ ನಮ್ಮ ತುಳು ಸಿನಿಮಾ ನಮ್ಮ ಮಾತೃಭಾಷೆ ಪನ್ನಗ ಒಂತೆ ಕೈತಲ ಪುಣತೆ ಈ ಒಂಜಿ ಶಕಲಕ ಬೂಮ್ ಬೂಮ್ ಮೂವಿ ಇರೆಗೇತು ಸ್ಪೆಷಲ್ ಅಂದ್ ಇನ್ನ ಫಸ್ಟ್ ತುಳು ಪಿಕ್ಚರ್ ಓಕೆ ಅಕ್ಕ ಉಪ್ಪುನ ಫಿಲ್ಡ್ ಯಾನ್ ಇತ್ತಂಡ ಅಲ್ಲ ಮಲ್ದಿಜಿ ಅದು ಗೊತ್ತುಜಿ ನವಸ್ ಅದುಲ್ಲಾನ ಪ್ಲಸ್ ಟೀಮ್ ಬಾರಿ ಶೋಕ್ ಇತ್ತನ್ ಮೇರ್ ಮಸ್ತ್ ಆಕ್ಟಿವ್ ಇರ್ತಾರೆ ಪ್ರೊಡ್ಯೂಸರ್ ಎವ್ರಿ ಡೇ ಸೆಟ್ಗೆ ಬರ್ತೀನಿ ಪೂರ ಒಂದು ಎಂಚಿನಕ್ಲ ನಂಗೆ ಕಮ್ಮಿ ಇಂದಿತ್ತು ಎವ್ರಿಥಿಂಗ್ ವಾಸ್ ಗೋಯಿಂಗ್ ವೆರಿ ಗುಡ್ ಬಕ್ಕ ಇಮೇಲೆ ಪೆಚ್ಚಿ ಕಟ್ಟೊಂದಲ್ಪನೆ ಸೊ ಮೂವಿದ ಸ್ಟೋರಿಡ್ ಪ್ರತಿಯೊರಿಗ್ಲೂ ಒಂಜಿ ಯೂನಿಕ್ ಆದ ಕ್ಯಾರೆಕ್ಟರ್ ಕೊಡ್ತಾರೆ ಅಚ್ಚ ಮೊಗಲ್ ಗಜ್ಜನ್ಲ ಒಂಜೆಲ್ಲ ಅಂಚೆ ಪನ್ಪಲಾಗಿಜ್ಜಿ ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ ಯೂನಿಕ್ ಆದುಂಡು ಸೊ ಅಂಡ್ ಟೀಸರ್ ವೈಸ್ ಎವ್ರಿಥಿಂಗ್ ಇಸ್ ವೆರಿ ಡಿಫ್ರೆಂಟ್ ಹೋಪಿಂಗ್ ಜನಕ್ಕೂ ಅಂಚೆನೆ ನಂಗೆ ಆರು ಮಸ್ತ್ ಬ್ಲೆಸ್ ಮಲ್ಪೊಡು ಪಾಪ ಲೆಕ್ಕ ಡಿಸೆಂಟ್ ಆದ ಪಾತ್ರ ಒಂದಿಲ್ಲ ನಿಂಗೆ ದಾ ನಿನ್ಗೆ ಗೊತ್ತೊಂದಿರಿ ಎಂಕಲ್ ಪಂಡಿರುತ್ತೆ ಸೆಟ್ಟೆಡ್ ಬತ್ತಿತ್ತು ಒಡಾರೆ ಮಿತ್ತಿತ್ತು ಮಲ್ದಿತ್ತಾರೆ ಓಕೆ ಆರು ಇರೇನ ರಿವೀಲ್ ಮಲ್ತೊಂದಿಲ್ಲ ರೀ ತೆಗೀರಾರೇನ ಲಿವಿನ್ ಮಲ್ತು ಬಟ್ ದಾದಪ್ಪ ನೋಡಂಡ ಆರು ಪಾತಿರ್ದಾಗ ಇಂಕ ಎಕ್ಸಾಕ್ಟ್ ಇರ್ನ ಅಕ್ಕ ಪಾತಿರ್ ಲೆಕ್ಕನೆ ಒಂದುಂಡು ಸೀರಿಯಸ್ಲಿ ಸೇಮ್ ಆತ ಅಮ್ಮಿರೊಂಜಿ ಇತ್ತ ಆಕ್ಚುಲ್ ಲಕ್ಷ ಶೆಟ್ಟಿ ನಮಕ್ ತೂವರೆ ತಿಕ್ಕೊಂದಿಲ್ಲ ನಂದತೆ ಓಕೆ ನೆಕ್ಸ್ಟ್ ಶಕಲಕ ಬೂಮ್ ಬೂಮ್ಗೆ ನಮ್ಮ ವಾಪಸ್ ಬರ್ಕ ಓಕೆ ಎಸ್ ಇತ್ತಪ್ಪ ನೋಡಣ್ಣ ನಮ್ಮ
ತುಳುಟ್ಟು ಒಂಜಿ ಈತ್ ಎಡ್ಡೆ ನಮ್ಮ ದಾದ ಪನ್ಪ ಕಾಮಿಡಿ ಬೋರ್ಡ್ ಒಂದು ಜನಕ್ಲೆ ಎಕ್ಸ್ಪೆಕ್ಟ್ ಮಂತೇಡಲ್ಲ ಹಾರರ್ ಇಡ್ಲ ಒಂಜಿ ಕಾಮಿಡಿ ನಮ್ಮ ಕದೌಲಿ ಪನ್ಪು ನನ್ಸುತ್ತನ ಒಂಜಿ ಐಡಿಯಾ ಥಾಟ್ ಪ್ರೊಸೆಸ್ ನಮ್ಮ ಡೈರೆಕ್ಟರ್ಗೆ ಎಂಚ ಬತ್ತಿಂಡು ಅತನ ಸ್ಟೋರಿ ಬರೆಪ್ನಕ್ಲಿ ಎಂಚ ಬತ್ತಿಂಡು ಅಂದು ಇಂಕೊಂಜಿ ಕ್ವೆಶ್ಚನ್ ಉಂಡು ಐತ ಒಟ್ಟುಗು ಆ ಒಂಜಿ ಕಥೆನ ಇರ್ನ ಕೈತರ್ಲಿಕ ನನಗ ಒಂಜಿ ಫಸ್ಟ್ ಪ್ರೊಡ್ಯೂಸ್ ಮಂತೊಂದುಲ್ಲಾರು ಪನ್ಪು ನನ್ಸುತ್ತನ ಒಂಜಿ ವಿಚಾರ ಒಂಜಿ ಕಡಂಡ ಫಸ್ಟ್ ಟೈಮ್ ಪ್ರೊಡ್ಯೂಸ್ ಇಂಚಿತ್ತನ ಒಂಜಿ ಮೂವಿನಿ ಯಾನು ಮನ್ಪೊಲಿ ಪನ್ಪು ನನ್ಸುತ್ತನ ಒಂಜಿ ವಿಚಾರ ಇರು ಎಂಚ ಅಕ್ಸೆಪ್ಟ್ ಮಂತರು ಪಂತ ಫಸ್ಟ್ ಆಫ್ ಆಲ್ ಏನಪ್ಪಂಡ ಈ ಫಿಲ್ಮ್ದ ಡೈರೆಕ್ಷನ್ ಮಲ್ತೀನಿ ಶ್ರೀಶಾ ನಾಯಕ್ ಪಂಡ ಸೊ ಯಾನ್ ದುರ್ಗಾ ಪರಮೇಶ್ವರಿ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ CEO ಅದುಲ್ಲೆ ಎನ್ನ ಒಟ್ಟಿಗೆ ಆರು ಬೇಲೆ ಮಲ್ಪುನಾರ್ ಎಂಕಲ್ ಆಫೀಸ್ಡ್ ಆರ್ ಅಕೌಂಟೆಂಟ್ ಅದುಲ್ಲೇರ್ ಆಫೀಸ್ ಅಕೌಂಟೆಂಟ್ ಅದುಲ್ಲೇರ್ ಸೊ ಆರು ಮಸ್ತ್ ಶಾರ್ಟ್ ಫಿಲ್ಮ್ಸ್ ಬೊಕ್ಕ ಸಾಂಗ್ಸ್ ಆಲ್ಬಮ್ ಸಾಂಗ್ಸ್ ಒಂದೇನು ಪೂರ ಮಸ್ತ್ ಶೂಟ್ ಮಲ್ದೇರು ಅರ್ನ ಒಟ್ಟಿಗೆ ಈ ಸ್ಟೋರಿ ಬರೆತಿನಾರು ಸುನಿಲ್ ಕಡ್ತಾಲ ಅಗುಲು ರಡ್ಡು ಜನ ಇಂಚೆಂಚ ಎಂಕಲ್ನ ಸ್ಟೋರಿ ಉಂಡು ಪಂಡದು ಏನಡ ವಿಷಯ ಪಂಡೇರು ಅವಡ್ ಬಕ್ಕ ಎಂಕಲ್ನ ಕುಡಂಜಿ ಪ್ರೊಡ್ಯೂಸರ್ ಉಮೇಶ್ ಪ್ರಭು ಮಾನೆ ಬೆಟ್ಟೊಂದುಲ್ಲೇರು ಎಂಕುಲ್ 4 ಜನ ಕುದೊಂದು ಒಂಜಿ ಸಂಭಾಷಣೆ ಮಲ್ತದು ಒಂದು ಇಂಚ ಮಲ್ತಂಡ ಒಂಜಿ ತುಳುತ ಇಂಡಸ್ಟ್ರಿಡ್ ಆವಡಿ ಜನ ಬೇತೆ ಫಿಲ್ಮ್ ಅಡ್ಲ ಈ ಟೈಪ್ ದ ಸ್ಟೋರಿ ಬೈದುಜಿ ಸೊ ಒಂಜಿ ಡಿಫರೆಂಟ್ ಆದ ಈ ಸ್ಟೋರಿ ಉಂಡು ಐಕ್ ಬೋಡಾಯಿಲಕ್ಕ ತಯಾರು ಮಲ್ತೊಂದು ಈವನ್ ಎಂಕಲ್ನ ಫಿಲ್ಮ್ಡ್ ನೈಜವಾಯಿನ ಹಾಸ್ಯ ಉಂಡು ಇರೆಗ್ ಕ್ರಿಯೇಟೆಡ್ ಹಾಸ್ಯಜಿ ಬೊಕ್ಕ ಭಾಷೆ ಬಳಕೆಲ್ಲ ಶುದ್ಧವಾಯಿನ ಭಾಷೆ ಬೊಡ್ಚಾಂದಿನ ವಲ್ಗರ್ ಪಾತ್ಯರ್ನ ಒಂದಾವಡು ಏನೆಲ್ಲ ಎಂಕುಲು ದೀತು ಜದ ಪಂಡ ಆ ಸೀಕ್ವೆನ್ಸ್ಡ್ ಏನ ಕಾಮಿಡಿ ಬೈದಂಡು ಅವು ಆಕ್ಚುಯಲ್ ನ್ಯಾಚುರಲ್ ಕಾಮಿಡಿ ಅದು ಒಂಜಿ ಸೀನಡ್ ಅರವಿಂದ್ ಬುಲಾರ್ ಒಂಜಿ ಅರ್ನ ಒಂಜಿ ರೋಲ್ಡ್ ಅವೇನ್ ಕೊಣ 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 ಅಂದ್ ಪನ್ಪೇರ್ ಅವು ಏತ್ ನ್ಯಾಚುರಲ್ ಆದ ಬೈದನ್ ಬಂಡ ಹೀರೋಯಿನ್ಗ್ ಆರ್ ಏನನ್ನ ವರ್ಕ್ ಮಲ್ಪನಾಗ ಹೀರೋಯಿನ್ಗ್ ಆರ್ ಪಾತಿರ ಮಧ್ಯ ಮುಲ್ ಪೊಣ್ಣಲ್ ಮುಸ್ಕದಮ್ ಗೆಪ್ಪರೆ ಬಲ್ಲಿ ಅಂದ ಆರೋಜು ಆಯ್ಕು ಏನ ಹೊಸ ಮುಟ್ಟಿಡ್ ಪಾಡ್ರೆ ಪಾತೇರನ ಅವೇರಿ ಏರಿ ಪಾತೇರ್ನು ಕೊಣ ಕೊಣ ಅವೇನ್ ಕೊಣ ಆರು ಪಾತೇರ್ ದಿನ ಓಡ್ ಉಂಡತೆ ಅವು ಆಕ್ಚುಲಿ ನಿಜವಾದ ಅವು ಮನಸ್ಸು ಮುಟ್ಟಲಕ ನ್ಯಾಚುರಲ್ ಕಾಮಿಡಿ ಅದು ಸೊ ಇಡೀ ಫಿಲ್ಮ್ಡ್ ಈ ರೋಲ್ಸ್ ಪ್ರತಿ ಒಂಜಿ ರೋಲ್ ಈ ವಿಲನ್ ರೋಲ್ಸ್ ಇಪ್ಪಡು ಇಜಂಡ ಒಂದಿಪ್ಪಡು ಪ್ರತಿ ಒಂಜಿ ರೋಲ್ ಅವು ನ್ಯಾಚುರಲ್ ಆದ ಮನಮುಟ್ಟಲಕ್ಕ ಬೈದಂಡು ಬೊಕ್ಕ ಪ್ರತಿ ಒಂಜಿ ಪಾತ್ರಗ್ಲ ಒಂಜಿ ಐತಾತೆ ಗೌರವ ಉಂಡು ಬೊಕ್ಕ ಐಕ ಎಂಕುಲು ಸಿಲೆಕ್ಟ್ ಮಲ್ತಿನ ಆರ್ಟಿಸ್ಟ್ ನಗುಲ್ಲ ಐಕ್ ಏತ್ ಮಾನ ಬೋಡು ಬೊಕ್ಕ ಗೌರವ ಬೋಡು ಅವೇನು ವರಿಪಾದ ಆ ಪಾತ್ರನ ಇಡೀ ಫಿಲ್ಮ್ಗೆ ದಾರಿ ಎರ್ದರು ಅಂಚಾದಿ ಅಂಕಲ್ನ ಫಿಲ್ಮ್ ಇನ್ನು ಲಕ್ಕದ ಬೈದಂಡು ಆ ಲೆವೆಲ್ಡ್ ಬೊಕ್ಕ ಎಂಕಲ್ನ ಒಂದೆಟ್ಟು ಕೊಡವಂಜಿ ಏನಪ್ಪಂಡ ಎಂಕುಲು ರೆಡ್ ಆಡಿಷನ್ ಮಲ್ದಿತ್ತ ಆಡಿಷನ್ ಮಲ್ತದ್ದು ನೆಟ್ ತುಳು ಇಂಡಸ್ಟ್ರೀಸ್ದ ಪ್ರತಿಭೆಲ್ನ ಒಟ್ಟಿಗೆ ಎಂಕುಲು ಹೊಸ ಪ್ರತಿಭೆಲ್ಲ ನೆಟ್ ಅವಕಾಶ ಕೊಡ್ತ ಸೊ ಈ ಹೊಸ ಪ್ರತಿಭೆ ಬೊಕ್ಕ ತುಳು ಇಂಡಸ್ಟ್ರಿದ ಪ್ರತಿಭೆ ಒಟ್ಟು ಸೇರಿದು ಮೂಲ ಹಾತಿನ ಹಿಡಿದು ಈ ಮೂವಿ ಒಂಜಿ ಡಿಫರೆಂಟ್ ಆದ ಹೊಸ ಪ್ರತಿಭೆಗೆ ಅವಕಾಶ ಸಿಕ್ಕದುಂಡು ಅಗಲಿ ಫ್ಯೂಚರ್ ಸಿಕ್ಕು ಪಣಪಿನ ಉದ್ದೇಶಡ್ ಎಂಕುಲು ಒಟ್ಟು ಸೇರಿದು ಡೈರೆಕ್ಟರ್ ಬೊಕ್ಕ ಉಮೇಶ್ ಪ್ರಭು ಬೊಕ್ಕ ಯಾನ್ ಎಂಕುಲು ಈ ಸ್ಟೋರಿನ ಪಸದು ಒಂಜಿ ತೂಕ ಒಂಜಿ ಟ್ರೈ ಮಲ್ಪುಗ ಪಣದು ಎಂಕಲ್ನ ಫಸ್ಟ್ ಫಿಲ್ಮ್ ಒಂಜಿ ಜಂಪ್ ಮಲ್ತ ಬಟ್ ಎಂಕಲ್ನ ಫಸ್ಟ್ಗೆ ಬಜೆಟ್ ಒಂತ ಕಡಿಮೆ ಇತ್ತುಂಡು ಬಟ್ ಇತ್ತೆ ಆ ಬಜೆಟ್ ಕನ್ನಡದ ಲೆವೆಲ್ದ ಬಜೆಟ್ದ ಮಿತ್ತು ಪೋತುಂಡು ಸವೀರ್ನ ಮಲ್ಲ ಮನಸ್ಸು ಸರ್ ಓಕೆ ನಮ್ಮ ಪಂಡಿ ಲೆಕ್ಕನೆ ಟೀಸರ್ ಆಲ್ರೆಡಿ ರಿಲೀಸ್ ಆತಂಡು ಮೂವಿಗೆ ಜನಕ್ಲಿ ಕಾತೊಂದುಲ್ಲೇರು ಅಂಚ ಅದಿಪ್ಪುನಾಗ ನಮ್ಮ ಇನಿತ ಈ ಒಂಜಿ ನೇರ ಪ್ರಸಾರ ನಮ್ಮ ವೀಕ್ಷಕರಿಗೆ ಟೀಸರ್ ಒಂಜಿ ಲೈವ್ ನಮ್ಮ ಕೊರೊಂದುಲ್ಲ ಸೊ ಮಾತಾ ವೀಕ್ಷಕರು ಇತ್ತೆ ಶಕಲಕ ಬೂಮ್ ಬೂಮ್ ದ ಟೀಸರ್ನು ತೂವೊಂದುವಲ್ಲಿ ಸತ್ಯಗು ಸಾದಿ ಉಂಡು ಪನ್ಪಿನ ಇತಿಹಾಸ ಅಧರ್ಮೋಡು ನಡಪು ನಾಯಗೆ ದಿನ ಪನ್ಪಿನ ಪ್ರಸ್ತುತ ದೇವೇರು ಮಲ್ದಿನ ಈ ಅದ್ಭುತ ಸೃಷ್ಟಿಡು ಕಲ್ಪಾಂಡು ಮುಲ್ಲ ಪಾಠ ಮನುಷ್ಯ ಎನ್ನಿನವು ಒವುಲ ನಡಪುಜಿ ಪನ್ಪಿನ ಅಘೋರ ಸತ್ಯ Gila, udah cepet man.
ಎಸ್ ನಮ್ಮ ಟೀಸರ್ ಆಲ್ರೆಡಿ ತೂವೊಂದು ಬತ್ತಾ ಇತ್ತೆ ತೂವೊಂದಿಪ್ಪನಾಗನೆ ಒಂಥರ ಪೋಡಿಗೆ ಆಪುಂಡತ್ತೆ ನಮ್ಮ ಯಾನೆ ಕಡೆ ತೂಯೆ ಇಂಕ್ ಹೆಡ್ಫೋನ್ ದಿನಾಗ ಇಂಕ್ ಹೊರನೆ ಪೋಡಿಗೆ ಬಿಕಾಸ್ ಅರ್ನ ಒಂಚಿ ಫೇಸ್ ಬರ್ಪುಂಡ ಇಟ್ಟು OMG ದಾದೆ ಒಂಚ ಇರ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಒಂಚೂರು ದಾದಂಡಲ್ಲ ನಮ್ಮಕ್ಕ ಪನ್ಪರೆ ಒಂಚೂರು ರಿವೀಲ್ ಮಾಡ್ತಂಡಲ್ಲ ಮಲ್ಲೇಜಿ ನಮ್ಮನೆ ಮೂವಿ ಅತ್ತೆ ಮೂವಿ ನಮ್ಮನೆ ರಿವೀಲ್ ಮಾಡ್ತಾನೆ ಬಗ್ಗೆ ಡೈರೆಕ್ಟರ್ ನಂಬಿಡತ್ತೆ ಓಕೆ ಪಲ್ಲೆ ಇರ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಪಲ್ಲೆ ಬಿಕಾಸ್ ಇರೊಂಜಿ ಆಲ್ ಇರ್ ಪಂಡರೆ ಕಡೆ ತೂಟ ಅದೇ ಏನೇನು ಮಾತಿರಲ್ಲ ತೂತೆ ಸೀರಿಯಲ್ ಓಕೆ ಇತ್ತೆ ಇರ್ನ ಈ ಒಂಜಿ ಕ್ಯಾರೆಕ್ಟರ್ ಇರಿಗ್ ಏತ್ ಡಿಫ್ರೆಂಟ್ ಆದುಂಡು ಈ ಕ್ಯಾರೆಕ್ಟರ್ದ ಬಗ್ಗೆ ದಾದ ಪನ್ಪರ್ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಹೆಂಗಪ್ಪ ಒಂದು ಮೂವಿ ಅನ್ನಾಗ ಹಿಂಗೆ ಸೀರಿಯಲ್ ಪೂರ ಸ್ಟಾರ್ಟ್ ಆತ ಜಾತ್ನೇತ ತೋ ಹಿಂಗೆ ಎಕ್ಸ್ಪ್ಲೇನ್ ಮಾಡ್ದಾಗ ಹೆಂಗೆ ಪಂಡಿದ್ರೆ ಇರ್ಲಕ್ಕ ನೀವು ಒಂಚೂರು ಟಾಂಬಾಯ್ಸ್ ಅನ್ಸಿನ್ಸ ನಂಗೆ ಕ್ಯಾರೆಕ್ಟರ್ ಅಂಚೆ ನೋಡು ಅಂತ ಟಾಂಬಾಯ್ಸ್ ಉಂಡು ನಮ್ಮ ಮಸ್ತ್ ಮಂಗ ಟೌನ್ ಪತ್ತೊಂದು ಮಂಗೆ ಅಂತ ಒಂದು ಪುರಪ್ಪನು ಬಟ್ ಇಟ್ಸ್ ಗುಡ್ ಕ್ಯಾರೆಕ್ಟರಿಂಗ್ ಜಾಸ್ತಿ ಪನ್ಪುಲಕ್ಕೆ ಹೆಚ್ಚಿಂಗ್ ಪೋಡಿಗೆ ಹೋದ ಚೂರು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತಿತ್ತೆ ಚೂರು ದಾದಾಂಡಲ್ಲ ಬೇತೆ ದಾಲ ಪನ್ಪರೆ ದಾದಾಂಡಲ್ಲ ಓಕೆ ಫೈನ್ ಪಂಡೇರು ಮಸ್ತ್ ಪೆಟ್ಸಿ ಕಟ್ಟೊಂದಿತ್ತೆ ಶೂಟಿಂಗ್ ಸೆಟ್ ಪಂಡದು ಸೊ ಶೂಟಿಂಗ್ ಸೆಟ್ ದಾದಾಂಡಲ ಬಗ್ಗೆ ಇಟ್ಟು ಪನ್ಲಿ ಕ್ಯಾರೆಕ್ಟರ್ ಅಂತೂ ಮುಟ್ಟು ಕೊಡ್ತಾರೆ ನೆಕ್ಸ್ಟ್ ಡೈರೆಕ್ಟರ್ ಬರ್ತಾರೆ ತಾರೇನ್ ಕ್ಯಾಚ್ ಪಾಟ್ ಎನ್ನ 11 ಗಂಟೆಗೆ ಶಾರ್ಟ್ ಇತ್ತನಲ್ಲೇ ನಾನು 4 ಗಂಟೆ ಲಕ್ಕ ಒಂದು ತಿರ್ಗಂಡೆ ಕಂಪ್ಲೇಂಟ್ಸ್ ಕಂಪ್ಲೇಂಟ್ ಅತ್ತು 4 ಗಂಟೆ ಲಕ್ಕದಿ ಒಂದು ಸ್ಪೀಕರ್ ನಮ್ಮ ಅಲ್ಪನೆ ಬಿಗ್ ಬಾಸ್ ಹೌಸ್ ಅಲ್ಲಕ್ಕ ಒಂಜೆ ಇಲ್ಲ ಪೂರ ಸ್ಟೇ ಒಂದಿತ್ತ ಅಂಡ್ ಸ್ಪೀಕರ್ ದಿದಿ ಅನ್ ಮೀ ಒಂದು ಸೊ ಬಯ್ಯಾಡ್ ಒಂಜಿದನೆ ಅನ್ ಸ್ಪೀಕರ್ ಜೋರ್ ಪದ್ಯ ಒಂದು ಒಂದು ಅವು ಏನ್ ಹೆಂಗ್ ಪುದರ್ ನೆನಪಿಜಿ ಒನ್ ಆಫ್ ಅಸ್ ಓನ್ಲಿ ಆರ್ ಬುಗುರಡನಿಗೆ ಇಂದೇ ಮುಲ್ಪ ಕೈತಲ್ಲೋಲ್ಲ ದೊಂಪು ನಾವು ಪೋಯ್ ಬಲ್ಲ ಗೊತ್ತುಜಿ ಅಂಡ್ ಮುಗುಲ್ ಸ್ಪೆಷಲಿ ಯಾನ್ ಬಾತ್ರೂಮ್ ಬರೆಗ ಅಪ್ಪುನಿ ಯಾನ್ ಬಾತ್ರೂಮ್ ಹೋದು ನೀರ್ ಬಂದ ಫುಲ್ ಕ್ಲೀನ್ ಮಾಡ್ದು ಬತ್ತುಪ್ಪ ಬಾತ್ರೂಮ್ ಕ್ಲೀನ್ ಉಪ್ಪು ಸೊ ಲೈನ್ ಕ್ಲೀನ್ ಆಗ್ಬೇಕ ನಮ್ಮ ಪೋಪ ಅವತ್ತಿನ ಬಕ್ಕ ರಾತ್ರಿ ಪೂರ ಮಸ್ತ್ ಸ್ಟೋರೀಸ್ ಮಸ್ತ್ ಕ್ರಿಯೇಟ್ ಆತನು ಅವರ ನಮ್ಮ ಕ್ಯಾಮ್ರಾಮನ್ ರಾಜಾನಂದ್ ಅಲ್ಪ ಫೈಬರ್ ಡೋರ್ ಎತ್ತನ್ ಕತ್ತಲೆ ಮುಕುಲ್ ಮೇರ್ನೆಲ್ಲ ಪೂರ ಶಿಫ್ಟ್ ಆತರ ಅವ್ಳು ಇಲ್ಲದ ಪ್ರೋಗ್ರಾಮ್ ಇತ್ತಂದ್ರೆ ಬಲ್ಬ್ ಪೂರ ಪಾತ್ರ ಹೋಗ್ತಾರೆ ಬೇತ ಕಡೆ ಶೂಟ್ ಮುಕುಲ್ 4 ಜನ ಇದ್ದೀನಿ ನನ್ನ ಕುಡೋರಿ ಅಸೋಸಿಯೇಟ್ ಬಕ್ಕ ಕುಡೊಂಜೇರ ಇರ್ತಾರೆ ಗೊತ್ತು ಸಿ ಯಾನ್ ಇಜ್ಜಿ ಯಾನ್ ಬೇತೆ ಶೂಟಿಗೆ ಪೋತೆ ಅಪ್ಪ 2 ದಿನದ ಬ್ರೇಕ್ ಮುಕುಲು ಮೇರ್ ಮೀದ್ ಪಿದೈ ಬಂದಾಗ ಫೈಬರ್ದ ಡೋರ್ ಶಾಡೋ ಬರ್ತಂಗೆ ಪೋಡಿದ್ ಬರ್ತಿರ್ತದೆ ಪಿದೈ ಬರ್ತೋದಿನಾರು ಕೂಡ ಈ ಜನಕ್ಕೆ ಪಿದೈ ಬರ್ತೊಂಬ ಇದಾರೆ ಅದ ಪೋಡಿಗೆ ಪ್ಲಸ್ ಅಲ್ಪ ಪಿದೈ ಉಂಟು ಒಂದು ದಾದನ ಇಂಚಿನ ಅದು ಏನದು ಶಾಂತ ಇದೆ ಅಂಡ್ ದೆನ್ ಅಗೇನ್ ಜೋರ್ ಕಿರ್ಚಿನ ಬರೋದು ಮಿಸ್ ಕಲ್ಕಿನ ಜೋರ್ ಶಬ್ದ ಆಗ್ತಿರೋದು ಅದು ಬಲ್ತೊಂಬೋದು ಚಲೋ ರೋಷನ್ ಲೆಪ್ಗೆ ಅಟ್ಲೀಸ್ಟ್ ಆಯಲ್ಲ ಬದುಕುದವ್ರಿಗೆ ಎರಡು ಪಿರ ಬಂದಾಗ ಈ ಜನ ಪರಾತ ಎಲ್ಲ ಬತ್ತಂದು ತಿರ್ಕೊಂಡು ಆಯ್ತಾ ಸೌಂಡ್ ಬೈತೀನಿ ಅಂಚಿನ ಮಸ್ತ್ ಇನ್ಸಿಡೆಂಟ್ ಆತನು ಓಕೆ ಅವು ಕುಡೋರ್ತಿ ರಾಜಿಂದು ಆರು ಬ್ಯಾಟ್ರಿದ 2 ಲೈಟ್ ತೂದು ಕುಲ್ಲ ಎಂದು ಬಲ್ತ್ ಬೋತೀನಿ ಉಂಡು ನಿಜವಾದ್ಲ ಅಂಚಿನದಲ್ಲ ಎಕ್ಸ್ಪೀರಿಯನ್ಸ್ ಆತಂದ ಅವ್ರ ಜಸ್ಟ್ ಒಂಜಿ ಎನ್ನದೆನ್ನದ ಆಯ್ನ ಅಂಚ ಅಂತ ಏನೇನದು ಬೊಕ ಒಂಚೂರ್ ಅಂಚ ವೈಬ್ಸ್ ಇತ್ತಿಲಕ ಇತ್ತು ಬಿಕಾಸ್ ಇಟ್ಸ್ ವೆರಿ ಓಲ್ಡ್ ಹೌಸ್ 400 years ಓಲ್ಡ್ ಅರಸರ್ನ ಇಲ್ಲಿಗೆ ಐತೆ ದೊಡ್ಡ ಮಂತ್ರಿನ ಇಲ್ಲ ಅಲ್ಲಿ ತಕ್ಕಲೆ ಬೇಲೆ ಬರ್ಪಿನ ಅಂಚ ಉಂಡವು ಇಲ್ಲಿ ಇತ್ತಲ ಅಂಚೆ ಆಕ್ಚುಲಿ ಇಲ್ಲ ಪಂಡ ಮಸ್ತ್ ಪುರಾತನವಾಯಿನ ಇಲ್ಲ ಆ ಇಲ್ಲಡ್ ಒಂಜಿ 14 ಕೋಣೆಲುಂಡು ಆತ್ ಮಲ್ಲ ಇಲ್ಲ ಒಂಜಿ ಡಿಫರೆಂಟ್ ಆಯ್ನ ಇಲ್ಲ ಬೊಕ ಐಟ್ ಮರತ ಕೆತ್ತನೆ ಒಂದು ಮಾತ ಬಾರಿ ಪೊರ್ಲು ಎಂಕಲೆಗ್ ಹಾರರ್ ಶೂಟ್ ಮಲ್ಪೆರೆಗ್ ಎಡ್ಡೆ ಲೊಕೇಶನ್ ಈವನ್ ಎಂಕಲೆ ಉಮೇಶ್ ಮಿಜಾರ್ ಬೊಕ ಶರಣ್ ಕೈಕಂಬ ವಸಂತ ಮುನಿಯಲ್ನ ಒಂಜಿ ಸೀನ್ ಶೂಟ್ ಮಲ್ಪರೆ ಎಂಕಲು ರಾತ್ರಿಗೆ ಒಂಜಿ 12 ಗಂಟೆಗೆ ಶೂಟ್ ಎಂಕಲ್ನ ಇಡೀ ಫಿಲ್ಮಡ್ ಎಂಕಲೆಗ್ ವಾ ಟೈಮದ ಶೂಟ್ ಬೋರ್ಡ್ ಇತ್ತೆ ಪುಲ್ಲಕಂಡ 3 ಗಂಟೆದ ಶೂಟ್ ಬೋರ್ಡ್ ಪಂಡದಂಡ ಎಂಕಲ್ 3 ಗಂಟೆಗೆ ಶೆಡ್ಯೂಲ್ ಪಾಡ್ದ ದಯಪಂಡ ಅವ್ ನ್ಯಾಚುರಲಿಟಿ ಬೋರ್ಡ್ ಪಂಪಿನ ಫಿಲ್ಮಡ್ ಎಂಕಲು ಮಧ್ಯಾಹ್ನದ 12 ಗಂಟೆದ ಶೂಟ್ ಅಂಡ ಅವೇ ಪುರ್ತುಗ ಆ ಶೆಡ್ಯೂಲ್ ಪಾಡ್ದೆ ಎಂಕಲು ಶೂಟ್ ಮಲ್ದ ಸೊ ಈ ಉಮೇಶ್ ಬಿಜಾರ್ ನಗಲ ಶೂಟ್ ಅವನಾಗ ಈ ಪಾರ್ ಲೈಟಲ್ ಮಾತ ದೀತಿನ ಇತ್ತಂಡ ಆ ಪಾರ್ ಲೈಟಲ್ ದೀತಿನ ಸಡನ್ ಆಫ್ ಏನ ಮಲ್ತಂಡಲ್ಲ ಲೈಟ್ ಆನ್ ಆಪುಜಿ ಇಂಚಿನ ಮಸ್ತ್ ಎಂಕಲೆಗ್ ಇಂಚಿನ ಕೆಲವು ಪುರ ಈ ಇಂಚಿನ ನೆಗೆಟಿವ್ ಎನರ್ಜೀಸ್ ಮಾತ ಕೆಲವು ಪುರ ಸತ್ಯನ ಸುಳ್ಳ ಗೊತ್ತುಜಿ ಬಟ್ ಎಂಕಲೆಗ್ ಫೀಲ್ ಆತಂಡ ಅವು ಉಂಡ ಇಜ್ಜ ಪನ್ಪಿನ ಎಂಕಲೆಗ್ಲ ನಂಬಿಕೆ ಇಜ್ಜಿ ಬಟ್ ಆಂಡಲ್ಲ ಒಂಜಿ ಫೀಲ್ ಆತಿನ ಒಂದು ಅನುಭವ ಎಂಕಲೆಗ್ ಒಂದೇ ಕಣ್ಣಿಗ್ ತೋಜಿದನ ಏನ ಮಾಡ್ತಾರ ಅವೇ ಲೈಟ್ ಅನ್ನು ಬೇತೆ ಕಡೆ ಪಸಂಪದಿಂದ ಅವು ಲೈಟ್ ಆವಂದಿತ್ತು ಆ ಪರ್ಟಿಕ್ಯುಲರ್ ಸ್ಪಾಟ್ ಬೊಕ್ಕ ಎಂಕುಲು ಆ ಲೊಕೇಶನ್ ಚೇಂಜ್ ಮಲ್ತದ್ದು ಶೂಟ್ ಮಲ್ತೀನಿ ನೈಟ್
ಒಂದೊಂಜಿ ಎಂಕಲೆಗ್ ಆತಿನ ಒಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಅದೇ ಪೋಡಿಗೆ ಆಯ್ತದ ಅಲ್ಲ ಪಾಪಗ ಯಾನ್ ಇಡೀ ಇಲ್ಲಿ ಓಡ್ತಿದಿರ್ಗಿದೆ ಇರು ಭಯಂಕರ ಓಕೆ ನಮ್ಮ ಹೀರೋಗ್ದಾಲ ಎಕ್ಸ್ಪೀರಿಯನ್ಸ್ ಆತನೆ ಅಂಚಿನದ ಅಲ್ಲ ಅಲ್ಪ ಆತನ ಬಂಡ ಬಯ್ಯ ಮೇಕಪ್ ಗೆತ್ ಬತ್ತಿತ್ತೇನೆ ಭೂತ ಅಂತ ಮಂಗಟದೇರು ಶಾರ್ಟ್ ನನ್ ಕಾಪಾತ್ ಕುಲ್ಲದು ಇರ್ ಮುಲ್ಪರ್ ದಿಂಚ ಬಾಲಿ ಪೋಡ್ ಬಂತೀನಿ ಇಂಬೆಲ್ಲ ಶ್ರುತಿನ ದರ್ಶಿತಿತ್ತೀನಿ ರಡ್ಡು ಜನ ಕಾತ್ಕುಲ್ದಿನ ಅಲ್ಪ ಕರಿಬತ್ ಒಂದ್ ಕೈಟ್ ಅವು ಇಮ್ಮೆನ ಮೋನೆ ಕರಿಬೂರ್ನ ಸೀನ್ ಆಕ್ಚುಲಿ ಯಾನ್ ಪೋನಾಗ ಎನ್ನ ಮೋನೆ ಪಾರ್ದಾತ ಕಡೆ ಜನ ಟೈಮ್ ಪಾಸ್ ಮಾಡ್ತೀನಿ ಸೊ ಫನ್ ಇತ್ತೇನ್ ಮಸ್ತ್ ಅಂಚಾಣ ಶೂಟಿಂಗ್ ಇದು ಆಕ್ಚುಲಿ ಬಿಗ್ ಬಾಸ್ ಹೌಸ್ ನಮ್ಮ 14 ಜನ ಒಂಜಿ ಇಲ್ಲಡಿತ್ತೀನಿ ಕುಡಂಜಿ ಮಂಡ 4 ಗಂಟೆ ಲಕ್ಕ ಅಂತಾರೆ ಡೈರೆಕ್ಟರ್ ಪಕ್ಕ ದಾದ ಅನ್ಕೊಂಡು ಮೇರೆ ಬಾತ್ರೂಮ್ ಮಂಡ 2 ಗಂಟೆ ಕ್ಲೀನ್ ಆಗ್ತಾನೆ ಇವಾಗ ಬಾತ್ರೂಮ್ ಈರಿನ ಬಗ್ಗೆ ಈರ್ ಪಂಡಿದಲ್ಲ ಆರು ಅನ್ಪೇರ್ತಲೆ ನಮ್ಮಕ್ಕ ಎತ್ಲ ಓಕೆ ಈರ್ನ ಕ್ಯಾರೆಕ್ಟರ್ ದ ಬಗ್ಗೆ ದಾಲ ಪನ್ಪರೆ ನಮ್ಮಕ್ಕ ತೀರ್ಲ ಮುಚ್ಚಿ ದೀಪರ ದಾಲ ಕ್ಯಾರೆಕ್ಟರ್ ಏನ್ ಎಡ್ಡೆ ಎತ್ತುಂಡು ಲೈಕ್ ಅಲ್ಲಿ ಬಾಂದುಲು ಜಾಸ್ತಿ ಬಂದ್ರೆ ಜಿಬಂಡ ಏನ್ ನವರಸ ಲಕ್ಕ ಪೂರಾ ಇನ್ವಾಲ್ವ್ ಆಡಿದ ಒಂಜಿ ರೊಮ್ಯಾಂಟಿಕ್ ಮೂಡ್ ಅವಡು ಪೋಡಿಗೆ ಇವನ್ ಬುಲ್ಪೆರೆಗ್ಲ ಇತ್ತು ಪೂರಾ ಒಂಥರ ಮಿಕ್ಸ್ ಆದಿತ್ತು ಖುಷಿ ಅಣ್ಣ ಒಂಥರ ಕ್ಯಾರೆಕ್ಟರ್ ಒಂಜಿ ಪನ್ಪೆರತ್ ಒಂಜಿ ಬೆಳೆನಾಗ ನಂಜಿ ಕಾಲ್ಪನಿಕ ಬರೆದು ಇಂಚನೆ ಬರೋಡು ಕ್ಯಾರೆಕ್ಟರ್ ಸೊ ಡೈರೆಕ್ಟರ್ ಎಡ್ಡೆ ಆ ರೀತಿ ಅವನಿಗೆ ಎಕ್ಸ್ಪ್ಲೇನ್ ಮಲ್ದಿತ್ತೇರು ಮತ್ತೆ ಒಂಚೂರು ಕೇರ್ನು ಕಮ್ಮಿ ಸೆಟ್ಟೆಡ್ ಯಾರು ನೆರ್ತಾರೆ ಸುಮಾರು ಸಲ ಯಾರು ಏಜ್ ಇಡ್ಕಿನ್ ಯಾಣಿಗೆ ರಾತ್ರಿ ರೆಸ್ಪೆಕ್ಟ್ ಕೊರದಿತ್ತಾರೆ ಇಟ್ಸ್ ಗುಡ್ ಅವ್ರಿಗೆ ನಾಲೆಜ್ ಎಡ್ಡೆ ಇತ್ತು ಸೊ ಎಂಕಲ್ದ ಏನ ಬೋರ್ಡರ್ ಅವು ಗೆಪ್ಪಾದೇರು ಓಕೆ ಇರ್ನ ಒಂಜಿ ಫಸ್ಟ್ ತುಳು ಮೂವಿ ಇಂದು ಪಂಡರ್ ಒಂಜಿ ತುಳು ಮೂವಿದ ಅನುಭವ ಆ ರೀತಿ ಆದಿತ್ತನದ್ದು ಎಡ್ಡೆತ್ತನ್ ಪಂಡ ಏನು ಲೈಕ್ ಒಂಜಿ ಡ್ರೀಮ್ ಪ್ರಾಜೆಕ್ಟ್ ಪಂಡ ಇರ್ ಗೊತ್ತು ಪಂಡ ಒಂಜಿ ಹೊಸ ಹೊಸ ಪ್ರಾಜೆಕ್ಟ್ ವರ್ಕ್ ಮಲ್ಪನಾಗ ಇರಗಿತೆ ನೆಕ್ಸ್ಟ್ ಕನ್ನಡ ಮಲ್ತೆ ಸೊ ಐಟ್ ಒಂಜಿ ಉಪ್ಪುಂಡ ಅಂಕೆಲ ಫಸ್ಟ್ ಕನ್ನಡ ಫಿಲ್ಮ್ ಒಂಜಿ ಖುಷಿ ಐತನ್ ಈ ಸೆಟೆಡ್ ವರ್ಕ್ ಮಲ್ಪರೆ ಬಟ್ ಯಾಪ ಮುಗಿಯುಂಡು ಯಾಪ ರಿಲೀಸ್ ಮಲ್ಪೇರು ಅವು ಒಂಜಿ ಕಾಪು ಉಪ್ಪುಂಡು ಸೊ ಯಾಪಲ್ಲ ಎಂಕಲ್ ಮೆರನ ಮಂಡಿದ ನೋಡಿ ಯಾಪ ಸರ್ ರಿಲೀಸ್ ಸೊ ಪೂರ ಇರೋ ಗೊತ್ತು ಒಂಜಿ ಆರ್ಟಿಸ್ಟ್ ಅದು ಒಂಜಿ ಡ್ರೀಮ್ ಉಪ್ಪುಂಡು ಹೀರೋ ಅದು ಸ್ಕ್ರೀನ್ ಬರೋಡಲ್ಲ ಒಂಜಿ ಮಸ್ತ್ ಭಂಗ ಬಿಡ್ತಪ್ಪ ಐತ ಪಿರಾಡ್ ಓಕೆ ಇತ್ತೆ ಮುಲ್ಪಲ ಗಲಾಟ ಮಾಡ್ತೊಂದು ರೆಂಚಿನ ಅಪ್ಪ ಒಂದು ಓಕೆ ನೆಕ್ಸ್ಟ್ ಇರಿಡ ಯಾನಕ್ಕೆ ನೋಡಿ ಹಾಕೊಂಡು ದಯಪಂಡಾಗ ನಮ್ಮ ಮಾತಾ ಪ್ರೆಸ್ ಮೀಟ್ ಇಡ್ಲ ಶಕಲಕ ಬೂಮ್ ಬೂಮ್ದ ಒಂಜಾತಿ ಎಡ್ಡೆ ವಿಚಾರಲ್ಲ ನಮ್ಮ ಜನಕ್ಲಿನ ತುಂಬಾ ದಿಕ್ಕಿದ್ದಿತ್ತಾರೆ ದಾದ ಪಂಡನಂಡ ಅಂಗಾಂಗ ದಾನದ ಬಗ್ಗೆ ಒಂಜಿ ವಿಚಾರ ಉಡ್ಲ ಜನಕ್ಲಿಗೆ ಒಂಜಿ ಅವೇರ್ನೆಸ್ ಕ್ರಿಯೇಟ್ ಮನ್ಪುನಂಚಿತ್ತ ಒಂಜಿ ಪ್ರಯತ್ನ ಈ ಒಂಜಿ ಟೀಮ್ ಆ ಒಂದುಂಡು ಪನ್ಪುನಂಚಿತ್ತನ ವಿಚಾರ ಮಸ್ತ್ ಕಡೆ ಸ್ಪ್ರೆಡ್ ಆ ಒಂದುಂಡು ಈ ಒಂಜಿ ಕಾನ್ಸೆಪ್ಟ್ ವಾ ರೀತಿಯಾದ ಬತ್ತಂಡು ಈ ಕಾನ್ಸೆಪ್ಟ್ ದ ಪಿರಾವುಡ್ ಇಪ್ಪುನಂಚಿತ್ತನ ಒಂಜಾತ್ ಕತೆ ದಂಡಲ ಉಂಡೆ ಪಂಡದು ವಿಷಯ ಏನಪ್ಪಂಡ ಈ ವರ್ಷ ಮರಣಿ ಜುಲೈ ಹಿಡಿದು ಯಾನ್ ರೋಟರಿ ಕ್ಲಬ್ ಮಣಿಪಾಲ್ ಟೌನ್ ನೆತ್ತ ಪ್ರೆಸಿಡೆಂಟ್ ಆದುಲ್ಲೆ ಸೊ ಒಂಜಿ ವರ್ಷದ ಪ್ರೆಸಿಡೆಂಟ್ ಆದ ಟರ್ಮ್ ಉಂಡು ಸೊ ಎಂಕಲ್ನ ಈ ವರ್ಷದ ರೋಟರಿದ ಪ್ರಾಜೆಕ್ಟ್ ಒಂಜಿ ಚರ್ಮ ಬೊಕ್ಕ ಅಂಗಾಂಗ ದಾನದ ಒಂಜಿ ಡಿಸ್ಟ್ರಿಕ್ಟ್ ಪ್ರಾಜೆಕ್ಟ್ ಸೊ ಎಂಕುಲು ಏನಂಡ ರೋಟರಿಡ್ ಸಮಾಜ ಸೇವೆ ಮಲ್ಪುವ ಸೊ ಜನಕ್ಲೆಗೆ ಅವೇರ್ನೆಸ್ ಕ್ರಿಯೇಟ್ ಮಲ್ಪುವ ಎಂಕಲ್ನ ಫಿಲ್ಮ್ ಇಟ್ಟ ಎಂಕುಲು ಫಿಲ್ಮ್ ಮಲ್ಪುನು ಜನಕ್ಲೆಗೆ ಮೆಸೇಜ್ ಕೊರ್ಪಿನ ಆಯ್ತ ಒಟ್ಟಿಗೆ ಒಂಜಿ ಸೋಷಿಯಲ್ ಅವೇರ್ನೆಸ್ ಕ್ರಿಯೇಟ್ ಮಲ್ಪುಗ ಪನ್ಪಿನ ಉದ್ದೇಶಡ್ ಇತ್ತ ಎಂಕುಲು ಮಾನವ ಜನ್ಮ ಪನ್ಪಿನ ಒಂಜಿ ಎಡ್ಡೆ ಪುಣ್ಯ ಮಲ್ತಿನಗಲೆ ಬರ್ಪಿನಿ ಮಾನವ ಜನ್ಮಗೆ ಈ ಮಾನವ ಜನ್ಮ ಬತ್ತಿನಗುಲು ಎಂಕುಲು ಜೀವನ ಎಂಚನ ಸಾಕ್ಸವ ಅಂಡ ಎಂಕಲೆಡ್ದು ಬೊಕ್ಕ ಎಂಕುಲು ಮೂಲ ಜೀವಂತವಾದ ಎಂಕುಲು ಸೈತಿ ಬೊಕ್ಕ ಜೀವಂತವಾದ ಇಪ್ಪೆರಗಲ ಒಂಜಿ ಅವಕಾಶ ಉಂಡು ಎಂಕುಲು ಅಂಗಾಂಗ ದಾನ ಪಂಡ ಕಣ್ಣು ದಾನ ಹೃದಯ ದಾನ ಚರ್ಮ ದಾನ ಒಂದೇನು ಪೂರ ಮಲ್ತಂಡ ಎಂಕಲ್ ಹಿಡ್ದು ಬೇತೆಗಲೆಗ್ ಇತ್ತ ಒಂಜಿ 5 ವರ್ಷದ ಬಾಲೆ ಲಾಸ್ಟ್ ಟೈಮ್ ಒಂಜಿ ಆಕ್ಸಿಡೆಂಟ್ ಆದ ಡೆತ್ ಅಪ್ಪುಂಡು ಆ ಬಾಲೆದ ಏನ ದೇಹದ ಅಂಗಾಂಗ ಉಂಡು ಅವು 14 ಜನಕ್ಲೆಗ್ ಉಪಕಾರ ಆತನಿಗೆ ಸೊ ಅಂಚಿನ ಒಂಜಿ ಬೇಲೆ ಎಂಕಲ್ ಹಿಡ್ದು ಹಾಪುಂಡು ಪಣದಾಂಡ ಅವಿಡ್ದ ಮಲ್ಲ ಭಾಗ್ಯವೂ ಉಂಡು ಸೊ ಒಂದು ಎಂಕಲ್ನ ಫಿಲ್ಮ್ದ ಇಡೀ ಟೀಮ್ ದಗುಲು ಎಂಕುಲ್ ಅಂಗಾಂಗ ದಾನಗ್ ರಿಜಿಸ್ಟರ್ ಆತ ಒಂದಕ್ಕೆ ದಾಲ ಒಂಜಿ ವೆಬ್ಸೈಟ್ ಉಂಡು ಆ ವೆಬ್ಸೈಟ್ ದ ಲಿಂಕ್ ಯಾನ ಒಂದೇಟ್ ಕೊರ್ತೆ jeevasaarthakate.com ಪಂಡ್ದು ಕರ್ನಾಟಕ ಗೌರ್ಮೆಂಟ್ ದ ಒಂಜಿ ಆ್ಯಪ್ ಐಟಿ ಎಂಕುಲು ರಿಜಿಸ್ಟರ್ ಆಂಡ ಸೈ ಎಂಕಲ್ನ ಅಂಗಾಂಗನ ಗೆಪ್ಪುನು ಎಂಕುಲು ಇಪ್ಪನಗ ಗೆಪ್ಪುಜರು ಎಂಕುಲು ಈ ಲೋಕ ತ್ಯಜಿಸಿ ಬೊಕ್ಕ ಗೆಪ್ಪುನು ಸೊ ಒಂದು ಏನಪ್ಪಂಡ ಒಂಜಿ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ಏನಪ್ಪಂಡ ಎಂಕಲು ಜೀವಂತ ಇಪ್ಪನಾಗ
ಏನ ಎಂಕಲ್ಲ ಉಂಡ ಅವು ಎಂಕಲ್ಲ ನಂತರ ಬೇತೆಗಲ ಉಪಯೋಗ ಆವಡು ಅಂಚಾಂಡ ಒಂಜಿ ಜನಕಲೆಗೆ ಉಪಕಾರ ಆವಡು ಪನ್ಪಿನ ನೆಲೆಟ್ ಮುಂದೆ ಎಂಕಲ್ನ ಫಿಲ್ಮ್ಡ್ ಒಂಜಿ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿನ ನೆತ್ತ ಒಟ್ಟಿಗೆ ಪ್ರಚಾರ ಮಲ್ಪುಗ ಎಂಕಲ್ನ ಫಿಲ್ಮದ ಪ್ರಚಾರದ ಒಟ್ಟಿಗೆ ಸೋಷಿಯಲ್ ಕಾಸ್ ಉಂಡ್ಲ ಒಂಜಿ ಪ್ರಚಾರ ಮಲ್ಪುಗ ಪನ್ಪಿನ ಇಂಟೆನ್ಷನ್ ಎಂಕುಲು ಸಬ್ಜೆಕ್ಟ್ ಅದಕ್ಕೆ ತಂದು ಎಸ್ ಒಂಜಿ ಮಾಮಲ್ಲ ಒಂಜಿ ಎಡ್ಡೆ ಬೇಲೆ ಅಂದೆ ಪನೊಲಿ ಮೂವಿ ರಿಲೀಸಿಂಗ್ ದ ಒಟ್ಟುಗು ಇಂಚಿತನ ಒಂಜಿ ಎಡ್ಡೆ ಬೇಲೆ ಈ ಒಂಜಿ ತಂಡದ ಒಂದುಂಡು ಪಂದಾಂಡ ನಮಕ್ಲ ಒಂಜಿ ಖುಷಿ ಎಂದು ಪನೊಂದು ಎಸ್ ಇದ್ದಮುಟ ನಮ್ಮ ಒಟ್ಟುಗು ನಮ್ಮ ನಿರ್ಮಾಪಕರಿತ್ತೆರು ನಮ್ಮ ಹೀರೋ ಇತ್ತೆರು ಹೀರೋಯಿನ್ ಇತ್ತೆರು ಅನ್ಸದೆ ನನ್ನ ದುಂಬಗ್ ನಮ್ಮ ಒಟ್ಟುಗು ನಮ್ಮ ನಿರ್ದೇಶಕರು ಪುರ ಜಾಯ್ನ್ ಅವರಿಗುಲ್ಲೇರು ಎಸ್ ಅಕೇರಿಗ ಅದಕ್ಕೆ ಏನು ನಾಂಡ ನಮ್ಮ ಲಕ್ಷ ಶೆಟ್ಟಿ ಇರು ಕ್ಯಾರೆಕ್ಟರ್ ದಾಲ ಬುಡ್ದು ಕೊರ್ಜಾರು ದಾಲ ಪಂಡಜಾರ್ ನಮಕ್ ಬಟ್ ಇಟ್ಸ್ ಓಕೆ ನಮ್ಮ ವೀಕ್ಷಕರಿಗೆ ಇರಿನ ಸೈಡ್ ಇದ್ದು ಶಕಲಕ ಬುಂಬುಂ ಬಗೆತ್ತ ಒಂಜಿ ರಡ್ಡು ಪಾತೆರ ಅಂಚನೆ ದಾಯೆ ತೂವೋಡು ದಾದಂಡಲ ಒಂಚೂರು ಅಕ್ಲಿಗೆ ಅಂಡಲ ಪನ್ಲೆತ್ತ ಯಾನ್ ಈತನ ತೂಯಿನ ತುಳು ಮೂವೀಸ್ ಕಂಪೇರ್ ಮಾಡ್ತಾನೆ ಒಂದೊಂಚೂರು ಡಿಫ್ರೆಂಟ್ ಉಂಡು ಮೇಕಿಂಗ್ ವೈಸ್ ಒಂತೆ ಡಿಫ್ರೆಂಟ್ ಉಂಡು ಪ್ಲಸ್ ಸ್ಟೋರಿ ಆ್ಯಂಡ್ ಕಾಮಿಡಿ ಮೇಡ್ ಪಂಡಕ ನ್ಯಾಚುರಲ್ ಕಾಮಿಡಿ ಮಸ್ತ್ ಉಂಡು ಫೋರ್ಸ್ಫುಲ್ ಕಾಮಿಡಿ ಇಚ್ಚಿ ಬಕ್ಕ ಇತ ಒರಿ ಆರ್ಟಿಸ್ಟ್ ಫೇಮಸ್ ಆದ್ರೆ ಅರಿನೇ ಅವೇ ಬಂಚ್ ಆಫ್ ಗ್ರೂಪ್ ಆಡೋನ್ ಪೋತಿಸಿರು ಅಂದ್ರೆ ಪೊಸತ್ ಇಜಿ ನ್ಯೂ ಫೇಸಸ್ ಕನಕ ಹೊಸ ಟ್ಯಾಲೆಂಟ್ ಆಪರ್ಚುನಿಟಿ ಕೊರ್ಕ ಅವೊಂಜಿ ಯುನೋ ದಿವ್ ಇಂಪ್ಲೈಡ್ ದಟ್ ಬಕ್ಕ ಯಾನಲ್ಲೇ ತೂಲೆ ಅದಕ್ಕ ಒಂದು ಪದ್ಯ ಉಂಡು ಬೇಗ ರಿಲೀಸ್ ಮಲ್ಪುವಿಗೆ ಇರುಲಾರ ಅದಕ್ಕ ಹಾರರ್ ಲೈಕ್ ಉಂಡು ಥ್ರಿಲ್ಲರ್ ನಮ್ಮ ಒಂಜಿ ರಡ್ಡು ಬೆತೆ ಬೆತೆ ವೇಷಡುಲ್ಲ ಯಾನ್ ಸೊ ಬಲೆ ತೂಲೆ ಅಂತ ಥಿಯೇಟರ್ ಕುಲುದು ಚಿಲ್ ಮಲ್ತುದು ತೇಲ್ತುದು ಪೋಲೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಹೀರೋ ದಾದ ಬಂಪರ್ ಓಕೆ ಮಾತಾ ಜಾಸ್ತಿ ಅದು ಫಿಲ್ಮ್ ಮಲ್ಪುನ್ ಪಂಡ ಆಸ್ ಎ ಪ್ರೊಡ್ಯೂಸರ್ಸ್ ಪ್ರಾಫಿಟ್ಗೋಸ್ಕರ ಆ್ಯಂಡ್ ಒಂದೊಂಜಿ ತಂಡ ಇಂಕಲ್ನ ತುಳು ಈ ತುಳು ಇಂಡಸ್ಟ್ರಿ ಫಸ್ಟ್ ಆಫ್ ಆಲ್ ಮಲ್ಪುನ್ ಇಂಕಲ್ನ ತುಳು ಭಾಷೆ ಎದುರು ಬರೋಡು ತುಳು ಭಾಷೆ ಏನಾರ ಫಿಲ್ಮ್ ಇಂಡಸ್ಟ್ರಿ ಕನ್ನಡ ಏನಾರ ಸ್ಪೆಷಲ್ ಬಂದ ಅಂಚ ಇಂಕಲ ತಂಡಲ್ಲಿ ಒಂಜಿ ಪ್ರಯತ್ನ ತುಳುಟೆ ಫಿಲ್ಮ್ ಮಾಡ್ಬೋದು ಎಂದೇ ಪ್ರೊಡ್ಯೂಸರ್ಗೆ ಒಂಜಿ ಕನ್ನಡ ಮಲ್ದಲಿ ಆ್ಯಂಡ್ ಅವ್ರು ತುಳುಟ್ ಮಲ್ದೆ ಒಂಜಿ ತುಳುಟೆ ಏನಾರ ಮಲ್ಪೋಡು ತುಳುನ ಎದುರು ಪೋಸೋಡು ಇಂಕಲ್ ಆತಿನ ಇಂಡಸ್ಟ್ರಿ ನೆಟ್ಟು ಪುದರ್ ಮಲ್ಪೋಡು ಒಂದು ನಿಜವಾದ ಸಬ್ಜೆಕ್ಟ್ ಒಂಜಿ ಕನ್ನಡ ಮಲ್ಪುನ ಪ್ಲಾನ್ ಇತ್ತು ನಾನು ಆಡ ಬಂದ್ರೆ ತುಳುಂಡೆ ಮಲ್ಪೋಡು ಇಂಕ ಫಸ್ಟ್ ಪ್ರಿಫರೆನ್ಸ್ ತುಳು ಕೋರ್ಡು ಅಂಚಿನಾದ ಒಂಜಿ ತುಳುಗೋಸ್ಕರ ಮಲ್ದೆ ಇಂಕಲ್ ತುಳುನ ಎದುರು ಕನ್ಲೆ ಆತಿನ ತುಳು ಪ್ರೋತ್ಸಾಹ ಕೋರ್ಲೆ ಇಂಕಲ ಈ ಹೊಸ ಕಲಾವಿದರು ಇಂಕಲ್ ಸೊ ಒಂದೊಂದು ಪ್ರಯತ್ನ ಆತಿನ ತುಳು ಫಿಲ್ಮ್ಗೆ ಬಲೆ ತುಳು ಫಿಲ್ಮ್ಗೆ ಗೆಂದಾದ ಕೋರ್ಲೆ ಎಸ್ ಥ್ಯಾಂಕ್ ಯು ಅಂಚನೆ ನಮ್ಮ ನಿರ್ಮಾಪಕರು ಅಕ್ಕೇರಿಗಾದ ಪಂಪರ ನಿಗಲು ಪೂರ ಜನ ಪಿಕ್ಚರ್ ತೂಲೆ ಇಡೀ ಫ್ಯಾಮಿಲಿ ದಗೋಲು ದಯಪಂಡ ಫ್ಯಾಮಿಲಿ ದಗೋಲು ದುಡ್ಡು ಕೊರದು ನಿಗುಲು ಪಿಕ್ಚರ್ ತುಂಡ ನಿಜವಾದ ನಿಗಲಿಗೆ ವರ್ತ್ ಪಂಪಿನ ದಯಪಂಡ ಸೋಷಿಯಲ್ ಅವೇರ್ನೆಸ್ ಉಂಡು ನೆಟ್ಟು ಒಂಜಿ ಸಂದೇಶ ಉಂಡು ಎಡ್ಡೆ ಪಂಡ ಎಂಕಲ್ನ ಫಿಲ್ಮ್ದ ಟೀಸರ್ ತೂತಿನ ಒಂದೇಟೆ ಟೀಸರ್ಡೆ ಒಂಜಿ ಪಾತೆರ ಉಂಡು ಸತ್ಯಗ್ ತಾಜಿ ಉಂಡು ಪನ್ಪಿನ ಇತಿಹಾಸ ಅಧರ್ಮಡೆ ನಡಪನಗಲೆಗ್ ಕಾಲ ಪನ್ಪಿನ ಪ್ರಸ್ತುತ ಇಂಚ ಆಂಡ ದೇವೇರ್ನ ಈ ಸೃಷ್ಟಿಡ್ ಕಲ್ಪಾಂಡ್ ಮಲ್ಲ ಪಾಠ ಏನ ಮಾತ ಪಾಠ ಕಲ್ಪಾಂಡು ಸತ್ಯಗ್ ಜಯ ಉಂಡ ಇಜ್ಜ ಒಂದು ಪೂರ ವಿಷಯನ ಎಂಕುಲು ಮೂವಿಡ್ ಕವರ್ ಮಲ್ದ ಸೊ ಎಂಕುಲು ತುಳುಟು ಮೂವಿ ಮಲ್ದ ಒಂದೇನು ಕನ್ನಡಡ್ ಬೇತೆ ಬೇತೆ ಭಾಷೆಡ್ ಮಲ್ಪೋಡು ಪಣದಾಂಡ ಈ ತುಳು ಫಿಲ್ಮನ್ನು ಫಸ್ಟ್ ಪೂರ ಜನ ತೂಲೆ ಬೊಕ್ಕ ಗೆಂದಾಲೆ ಎಂಕುಲು ಬೇತೆ ಪೂರ ಭಾಷೆಡ್ ಮಲ್ಪ ಒಂದೇ ಎಂಕಲ್ನ ಸಂದೇಶ ನಿಗುಲು ಪೂರ ಜನ ಪಿಕ್ಚರ್ ತೂದು ಎಂಕಲ್ಲ ಆಶೀರ್ವಾದ ಮಲ್ತಂಡ ಎಂಕುಲು ದುಂಬುಗು ಎಂಚ ಮಲ್ಪೋಡು ನನ್ನಲ್ಲ ಪಿಕ್ಚರ್ ಎಂಚ ಮಲ್ಪೋಡು ಪಣದು ಯೋಚನೆ ಮಲ್ಪ ಥ್ಯಾಂಕ್ ಯು ಸೋ ಮಚ್ ಇದ ಮುಟ್ಟ ನಮ್ಮ ಈ ಒಂಜಿ ನೇರ ಪ್ರಸಾರ ಹಿಡಿತಿದ್ದು ಒಂಜಾತು ನಮ್ಮ ಪಾತೆರಿಯ ಮೂವಿ ಬಗೆಟ್ ಪಾತೆರಿಯ ಅಂಚನೆ ನಿಕ್ಲೆನ ಒಂಜಿ ಎಕ್ಸ್ಪೀರಿಯನ್ಸ್ಲ ನಮ್ಮೊಟ್ಟಿಗೂ ಶೇರ್ ಮಾಡ್ತಾರೆ ಜನವರಿ 20 ತಾರೀಕು ದಾನಿ ಮಾತ ನಮ್ಮ ಥಿಯೇಟರ್ ಸೆಡ್ ಬರೋದುಂಡು ಈ ಒಂಜಿ ಮೂವಿನ ನಮ್ಮ ಮಾತ ತುಳುವೆರ್ಲ ತೂಪೇರು ಪನ್ಪೆನಂಚಿನ ಒಂಜಿ ನಂಬಿಕೆ ನಮ್ಮನಾತೆ ಎಸ್ ಕುಡೋರ ಮಾತೆರಿಗ್ಲ ಕಂಗ್ರಾಚುಲೇಷನ್ಸ್ ಬಿಕಾಸ್ 2023 ಒಂಜಿ ಧಮಾಕೆದಾರ್ ಮೂವಿ ನಮ್ಮ ತುಳು ಇಂಡಸ್ಟ್ರಿಡ್ ಬರೋದುಂಡು ಅಂಚನೆ ಮಾತೆರಿಗ್ಲ ಕುಡೋರ ಆಲ್ ದಿ ಬೆಸ್ಟ್ ವಿಶಸ್ ನಮ್ಮ ಸೈಡ್ ಇದ್ದು ಕೊರೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ವೀಕ್ಷಕರೇ ಶಕಲಕ ಬೂಮ್ ಬೂಮ್ ತಂಡದ ಜೊತೆಕ್ ಪಾತ್ರಕತೆ ನಮ್ಮ ನನಾತ್ ನಮ್ಮ ಮಲ್ಪರೆಗುಲ್ಲ ಒಂಜಾತ್ ವಿಷಯನು ನನಾತ್ ನಮ್ಮ ಪಟ್ಟೊಂಡ್ರೆಗುಲ್ಲ ಅಂಡ ಒಂಜಿ ಎಲ್ಲಿಯ ಬ್ರೇಕ್ ತೆತ್ತೊಂದು ಬೇಗ ವಾಪಸ್ ಬರ್ಕ ಕಲಿ
ನಮಗೊಬ್ಬುಗ ಪಿಲಿಯೇ ಕಲಿಯೇ ಬಜಿ ಪುಲಿಯೇ ಬರ್ದು ನಮಗೊಬ್ಬುಗ ಪಿಲಿಯೇ ವಾಟರ್ ಬೊಚ್ಚಿನನ್ನ ಕಲಿಯೇ ದೇವರನ್ನ ಮುಗೈದ ಕಲಿ ಒಂದು ನೋ ಸ್ಟಾಪ್ ಅಮಲಿಯೇ ಕಾಪುನು ಎರಗ ನನ್ನ ಮಾಡುಗ ನಮಲಕನ್ನ ಮುಪ್ಪಾಜಿ ಪಸಂಪ ನುಲ್ತಾಯನ್ ಪಯೇ ಮುಂದೆ ಖುಷಿಟ್ಟು ರಡ್ ಸ್ಟೆಪ್ ಪಾಡ್ಗಯೇ ಕಲಿ ಕಲಿಯೇ ಕಲಿ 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 ಕಲಿ ಕಲಿಯೇ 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 ಬೆಸ್ಟ್ ಟೈಮಿಂಗ್ಸ್ ನಮ್ಮ ಕೊಲಿ ಪೊರ್ದು ಮಂಡೆ ಜುಮ್ಮ ನಮಲ ಒಂಜಿ ಜನ್ಮ ಆಟಲ ಕಿಕ್ಕುಂಡ ತಮ್ಮ ಡೋಂಟ್ ವರಿ ಬ್ರೋ ಯಾನ್ ಸ್ಟಡಿ ಉಲ್ಲೆಯ ಓಹೋ ಕಲಿಯೇ ಬಜಿ ಪುಲಿಯೇ ಅರ್ದು ನಮಗೊಬ್ಬುಗ ಪಿಲಿಯೇ ಕಲಿಯೇ ಬಜಿ ಪುಲಿಯೇ ಅರ್ದು ನಮಗೊಬ್ಬುಗ ಪಿಲಿಯೇ ವಾಟರ್ ಬಚ್ಚಿನನ್ನ ಕಲಿಯ ದೇವರನ್ನ ಮುಗೈದ ಕಲಿಯು ಎಸ್ ಬ್ರೇಕ್ ಹಿಡ್ದು ಬುಕ್ಕ ಶಕಲಕ ಬೂಮ್ ಬೂಮ್ ನೇರ ಪ್ರಸಾರಕ್ಕೆ ಕೊಡೋರ ಮಾತ್ರೆಲ್ಲ ಮೋಕಿಡೆ ಎತ್ಕೊಂಡು ನಮ್ಮೊಟ್ಟಿಗೂ ಇತ್ತೆ 3 ಜನ ಕಲಾದಿಗಜರುಲೇರು ಒಂಜಿ ನಮ್ಮ ನಿರ್ದೇಶಕರಿಂದ ಪನೊಲಿ ನಮ್ಮ ನಮ್ಮ ಕಲಾವಿದರಿಗ್ಲ ಒಂಜಿ ಇಂಚನೆ ಮನ್ಪುಲೆ ಪನ್ಪುನ ಅನ್ಸುತ್ತೆ ಒಂಜಿ ಕ್ಯಾರೆಕ್ಟರ್ಗೆ ಬೋಡಿಪ್ಪು ಲೆಕ್ಕ ಆಕ್ಟಿಂಗ್ ಕನಪಾಯಿನ ಅನ್ಸುತ್ತನ ಒಂಜಿ ನಮ್ಮ ನಿರ್ದೇಶಕರು ಉಲ್ಲೇರು ಶಕಲಕ ಬೂಮ್ ಬೂಮ್ದ ಶ್ರೀಶ ಎಳ್ಳಾರೆ ಉಲ್ಲೇರು ಇದೇನು ಕಾರ್ಯಕ್ರಮಕ್ಕೆ ಮೋಕಿಡೆ ಎತ್ಕೊಂಡಲ್ಲ ಸರ್ ಎಸ್ ಅಂಚನೆ ನಮ್ಮೊಟ್ಟಿಗೂ 2 ಜನ ತೂನಗನೆ ಗೊತ್ತಾಕೊಂಡು ಮೋನೆಡೆ ಬರೆತ್ತಿಂಡು ಪನ್ಪೇರಕುಲು ತೂನಗ ಎಂಚ ತೋಜುಂಡು ಮಾತೆರೆಗ್ಲಿ ಇರೇ ಎಂಚ ತೋಜುನಕ್ಲಿ ತೂನಗ ಕ್ಯಾರೆಕ್ಟರ್ಗೆ ತಕ್ಕ ಉಲ್ಲೇರತ್ತೆ ಎಸ್ ನೆಗೆಟಿವ್ ರೋಲ್ ಮಲ್ದಿನ ಅನ್ಸತ್ತಿನ ನಮ್ಮ ಯತೀಶ್ ಪೂಜಾರಿ ಅಂಚನೆ ಪ್ರವೀಣ್ ಜಿ ಆಚಾರ್ಯ ಉಲ್ಲೇರು 2 ಜನ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎತ್ಕೊಂಡಲ್ಲ ಸರ್ ಎಸ್ ಎಂಚೊಲ್ಲಾರು ಮಾತಿರ್ಲ ಸಿದ್ದ ಮುಟ್ಟ ನಮ್ಮೊಟ್ಟಿಗೂ ನಮ್ಮ ಪ್ರೊಡ್ಯೂಸರ್ ಅಂಚನೆ ನಾಯಕಿ ಅಕ್ಲಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅನ್ನು ಪಟ್ಟೊಂಡೇರು ಇತ್ತ ನಮ್ಮ ನಿರ್ದೇಶಕರು ಇಕ್ಕಡೆ ಪಂಡೇರು ನಿರ್ದೇಶಕರು ಬಾರಿ ಜೋರಿತ್ತೇರು ಪೂರ ಕುಲ್ ನೆರಿಯರು ಎಂಕ್ಲೆ ಪೂರ ನೆರ್ತೇರಿಂದು ಬಟ್ ಇದನ್ನು ಪೂರ್ಣ ಕಾಣಿಸದಾಲ ಇಂಕ ಇನ್ನೊಂದು ಜಿದಾನಿ ಕತೆ ಇಜ್ಜಪ್ಪ ಅದು ಪಕಡೆ ಅನ್ಪುನು ನಿಜ ತೋರ ಬಯಡ ಅವೇ ಪಂಡರತ್ತೆ 4 ಗಂಟೆ ಲಕ್ಕುನು ಅಂತ ಅವೇ ಒಂಚೂರು ಚೂರು ಮಚ್ಚ ಒಂದಿತ್ತು ಹತ್ತೆ ನೆರ್ತಾರೆ ಚೂರು ಲೈಟ್ ನೆರ್ತಾರೆ ಪಂಡ ಆಕ್ಚುಲಿ ಎಂಕಲ್ನ ಶೆಡ್ಯೂಲ್ ಟೈಮ್ಗೆ ಚೂರು ಆಯ್ಜಿ ಬಂದ ಅಂಟ ಚೂರು ಪ್ರಾಬ್ಲಮ್ ಒಂತೆ ಚೂರು ಆವಡಾಪು ಅತ್ತೆ ಓಕೆ ನೆಕ್ಸ್ಟ್ ಇತ್ತೆ ಪನ್ಲೆ ತುಕ ಶಕಲಕ ಬೂಮ್ ಬೂಮ್ ರಿಲೀಸ್ ಆವೊಂದುಂಡು ಈ ನಿರ್ದೇಶನ ಮಲ್ದಿನ ಅನ್ಸುತ್ತನ ಸಿನಿಮಾ ಸೊ ಮಾತ ನಮ್ಮ ತುಳುವೇರೆನ ಒಂಜಿ ಮಟ್ಟೆಲಿಗೂ ಪಾಡೊಂದುಲ್ಲರು ಜನವರಿ 20 ತಾರೀಕು ದಾನಿ ಸೊ ಮೂವಿದ ಬಗ್ಗೆ ದಾದ ಪನ್ಪರ್ ಮೂವಿದ ಬಗ್ಗೆ ಪನ್ನೋಡು ಬಂದಾಂಡ ಒಂದೊಂಜಿ ಸುರುಕೆ ಪಂಡೇರೆ ದಾದ ಮತ್ತ ವೆರೈಟಿ ಉಂಡು ದಾದ ಮತ್ತ ಬಂದು ಪಂಡ ಒಂಜಿ ಕಂಪ್ಲೀಟ್ ಆದ ಪನ್ನೋಡು ಅಂತ ಬಂದಾಂಡ ಕಂಪ್ಲೀಟ್ಲಿ ವೆರೈಟಿ ಫಿಲ್ಮ್ ಈ ಪಿರವ್ ಬತ್ತಿನ ಕೆಲವು ಮೂವಿ ಮತ್ತಲ್ಲ ಐತೆ ಹಾರರ್ ಮೂವಿ ಇಲ್ಲ ತುಳುಡ್ ಬೈದನ್ ಪಂಡ ನೆಟ್ ಒಂಜಿ ಸ್ಪೆಷಲ್ ಪನ್ನೋಡು ಬಂದಾಂಡ ಈ VFX ಆವಡು SFX ಆವಡು ದಾದ ಮ್ಯೂಸಿಕ್ ನಾರ್ಮಲ್ ಪನ್ಪಂಡ ಮ್ಯೂಸಿಕ್ ಪ್ರತಿಯೊಂದು ಕ್ಯಾಟಗರಿಗ್ಲ ಇಂಪಾರ್ಟೆನ್ಸ್ ಕೊಡ್ತದು ಅಗಲೆಗ ಜವಾಬ್ದಾರಿ ಕೊಡ್ತೀನಿ ಆ ವೆರೈಟಿ ಆದ ಮಲ್ದಿನ ಚಿತ್ನ ಮೂವಿ ಈ ಆಕ್ಚುಲಿ ಪನ್ಪೆ ನಮ್ಮ ಐತೆ ಲಾಸ್ಟ್ ಒಂಜಿ 2 ಮೂವಿ ಬತ್ತುಂಡು ಹಾರರ್ ಪಂಡ ಇಟ್ VFX ಪಂಡ ನಾರ್ಮಲ್ ಇತ್ತು ನೆಟ್ VFX ಲ ಅಂಚನೆ ಉಂಡು ಜನಕ್ಲೆಗ್ ಒಂಜಿ ಏನನ್ಪೇರು ಈ ದೃಶ್ಯಡ್ ಎಂಜಾಯ್ಮೆಂಟ್ ದಾದ ತಿಕ್ಕೊಂಡು ಅವು 100% ತಿಕ್ಕೊಂಡಾಗ್ಲಿ ಪಕ್ಕ ಪೈಸಾ ವಸೂಲಿ ಪನಲ್ಲಿ ಪೈಸಾ ವಸೂಲ್ ಮೂವಿ ಸೊ ಈ ಒಂಜಿ ಮೂವಿ ಇರೇನ ಫಸ್ಟ್ ನಿರ್ದೇಶನನ ಅತ್ತನ ಪಿರಾವ್ ಓಂಡಲ ನಿರ್ದೇಶನ ಮಲ್ತಿದ್ದಾರ ಆ ಮೂವಿ ತುಳು ಮೂವಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವ್ರ ಬುಡಿ ಆಡ ಒಂಜಿ ಸೀರಿಯಲ್ ವರ್ಕ್ ಮಲ್ದಿತ್ತೆ ಅವು ಬುಡಿ ಆಡ ಒಂಜಿ 40-50 ಆಲ್ಬಮ್ ಸಾಂಗ್ಸ್ ಡೈರೆಕ್ಷನ್ ಕ್ಯಾಮರಾಮನ್ ಆದ್ದು ಎಡಿಟರ್ ಆದ್ದು ವರ್ಕ್ ಮಾಡ್ದೆ ಮ್ಯೂಸಿಕ್ ನೆಟ್ ಕ್ಯಾಮರಾಮನ್ ಆದ್ದು ಎಡಿಟರ್ ಆದ್ದು ಡೈರೆಕ್ಷನ್ ವರ್ಕ್ ಮಾಡ್ದೆ ಓಕೆ ಅಂಚ ಸೊ ನಮ್ಮ ತುಳು ಮೂವಿದ ನಿರ್ದೇಶನ ಇರನ ಸುರುತ ನಿರ್ದೇಶನ ಅಂತ ಬಂದರೆ ಸೊ ಇದನ್ನ ಒಂಜಿ ಅಪ್ಪ ಭಾಷೆಡೆ ಸುರುತ ಒಂಜಿ ಪದ್ಯದಿ ಇತ್ತರೆಂದು ಹೊರಲಿ ಒಂತೆ ನರ್ವಸ್ ಇಲ್ಲಪ್ಪ ನಮ್ಮ ತುಳುವೇರು ದಾದ ಬಂದ ವಿಶಾಲ ಮನಸ್ಸು ದಕ್ಲತೆ ಪೂರ ಅಸೆಪ್ಟ್ ಮನ್ಪಿರಕ್ಲಿ ಟೆನ್ಷನ್ ಮನ್ಪಡ್ಸಿ ಅಂಚಿತ್ನ ಉಂಡು ಮೂವಿ ಅಂಚೆ ಉಂಡು ಓಕೆ ಎಸ್ ನಮ್ಮ ನೆಕ್ಸ್ಟ್ ನಮ್ಮ ಯತಿಶರುಲ್ಲೇರು ಎಸ್ ನಮಸ್ತೆ ಎಂಚೊಲ್ಲರು ಪಾತ್ರಂತ ಪೋಡಿಗೆ ಪುಣ್ಣಿಕ್ಲ ಗಡ್ಡದು ನಿಂಕು ಓಕೆ ಪಲ್ಲೆ ತುಕ ಏನ್ ಸೆತ್ತಂಡೆ ಶಕಲಕ ಬೂಮ್ ಬೂಮ್ ದ ಒಂಜಿ ಎಕ್ಸ್ಪೀರಿಯನ್ಸ್ ರಿಲೀಸ್ ಆವೊಂದುಂಡು ದಾದ ಪನ್ಪರು ಗಡ್ಡ ಉದ್ದನ್ನು ಅಂತ ನಮ್ಮ ತುಳುನಾಡುದ ಗರುಡ ಕಮ್ಮಿದ ಗರುಡಸ್ ಕನ್ನಡದ
ಗರುಡ ಸ್ಮೆಲ್ ಇತ್ತು ಒಂಚ ಕಮ್ಮಿ ನಂತ ಬನ್ನಿ ಸರ್ ಪಕ್ಕ ನಾವು ಸ್ಟಾರ್ಟ್ ಮಾಡ್ಬೇಕಾ ಅರ್ಧ ಗಂಟೆ ಓಕೆ 2023 ಒಂಜಿ ಪೊಸತ್ ದೇಕಿನ್ ತೋಜಪವನಂಚಿನ ಪೊಸ ದೇಕಿದ ಪಿಕ್ಚರ್ ಅಂದು ಪನೊಲಿ ಶಕಲಕ ಬೊಮ್ಮು ಶ್ರೀಶೈರ್ಲೇರ್ನ ಎಲ್ಲರನ ನಿರ್ದೇಶನಡು ಬಾರಿ ಪೊರ್ಲುಡೆ ಮೂಡುದು ಬೈದಿನ ಅಂಚನೆ ನೆಕ್ ಕತೆ ಎಂಚ ಬರೆತಿನ ಮುಖ್ಯನ ಅವಿಂದ ಡೈರೆಕ್ಷನ್ ಆತೆ ಮೇನ್ ಆದು ಕತೆ ಬರ್ತಿನ ಸುನೀಲ್ ಅಂಚನೆ ಸೂಪರ್ ಆದ ನಿರ್ದೇಶನ ಮಂದಿನ ಶ್ರೀಸ ಅಂಚನೆ ಪೂರೆಲ್ಲ ಪಂಡೇರು ಲಕ್ಕ ಅಂತೀರಿ 4 ಗಂಟೆ ಅಂಡ ಅವು ಟೆನ್ಷನ್ ಎಂಕಲಾಗಿತ್ತಜಿ ದೇವನ ಎಂಗಳು ಬೇತ ಕೊಟ್ಟಿತ್ತು ಅಂಚನೆ ಸಕಲಕ ಭೂಮಿ ಬಾರಿ ಪೊರ್ಲುಡೆ ಮೂಡ್ದು ಬೈದಿನ ಎಡಿಟಿಂಗ್ ಆವಡು DOP ತುಯ್ಯರ ಬರಡು ಬೊಕ VFX ಪನ್ಪುನಂಡ ಯಾನ್ ಈತ್ ತೂತಿನ ಮೂವಿಡ್ ನೆಟ್ಟೊಂತ ಡಿಫರೆಂಟ್ ಆದುಂಡು ಮಸ್ತ್ ವರ್ಕ್ ಮಂತದ್ದು ತಾಳ್ಮೆಡ್ ವರ್ಕ್ ಮಂತದ್ದು ಈ ಒಂಜಿ ಪಿಕ್ಚರ್ VFX ಆವಡು ಬುರ್ತ ಸಕಲಕ ಭೂಮು ಅವನ್ ಥಿಯೇಟರ್ಗೆ ಬತ್ತು ತೂದೆ ಮಾತೆರ್ಲ ಎಂಜಾಯ್ ಮಲ್ಪೋಡು ಯಾಪಂಡ ನೆಟ್ ಮಸ್ತ್ ತುಯ್ಯರಂಡು ಅರವಿಂದನ ಒಂಜಿ ಬೇತನೆ ಗೆಟಪ್ ಈತ್ ಸಮಯ ಆಯ್ನ ಬೇತನೆ ಏಸ ಇತ್ತೆ ಒಂಜಿ ಬೇತ ಏಸ ಒಂಜಿ ಹೊಸ ನಮ್ನದ ವ್ಯವಸಾಯ ಸೊ ಅಂಚನೆ ಲಕ್ಷ ಆವಡು ಹೀರೋಯಿನಿ ಆ ಒಂಜಿ ಪಂಡ್ರೆ ಪಂಡೆಂಗ್ಲಿ ಪೂರ ಸ್ಟೋರಿ ಬಂದು ಒಪ್ಪುನ ಅಂಚದ ಪುನಃ ಪೂರ ಎಲ್ಲ ಬತ್ತು 20 ತಾರೀಕಿಗೆ ಒಂಜಿ ಸಕಲಕ ಭೂಮಿ ಪಿಕ್ಚರ್ ತಗೋಡು ಓಕೆ ಎಸ್ ನನ್ನ ಇರ್ಪಾತಿಲ್ಲ ಸ್ಟಾರ್ಟಿಂಗ್ ದೆತ್ತಾನೆ ಕಂಡದ್ದು ಫಸ್ಟ್ಗೆ ಮಾತೆಲ್ಲ ಪಂಡೇರು 4 ಗಂಟೆ ಲಕ್ಕ ಒಂದಿತ್ತೇರು ಹೊರಾರು ಯಾನೆ ಬೋದು ಲಕ್ಕ ಒಂದಿತ್ತು ಆಕ್ಚುಲಿ ಯಾನ್ ಅಪ್ ಅಂಡ್ ಡೌನ್ ಪಂಡ ಸೆಟ್ಗೆ ಹೊರಾರ ಕೆಲ ಲಕ್ಷ ಕಡೆ ಪಂಡೇರು ಏನ 4 ಗಂಟೆ ಲಕ್ಕ ಅವನು ಹೊರಾರು ಯಾನ್ ಪೋನ ಲಕ್ಕ ದಿತ್ತಿಚೇರು ಅವೇ ಆಕ್ಚುಲಿ ಅರೆಗೆ ಕೊಟ್ಟಿನ ಟೈಮ್ ಆರು ರೆಡಿ ಆದಿತ್ತೇರು ಪಕ್ಕಡೆ ಪಂಡ್ರಲ್ಲಿ ರೆಡಿ ಆದಿತ್ತೇರು ಇವನ್ ಸಾಂಗ್ ಶೂಟ್ ಟೈಮ್ ಉಡ್ಲ ಅಂಚೆನೆ ಇಂಕ್ಲೊಂಚೂರು ಬೇಗ ಲಕ್ಕ ಒಂದಿತ್ತ ಅಂಚೆ ದಾರಿಗೆ ಒಂಚೂರು ಅಪ್ಪ ಒಂಚೂರು ಗರ್ವ ಬರೋದಿತ್ತು ಕೊರಿಯೋಗ್ರಾಫರ್ ಎಲ್ಲ ಸಾಂಗ್ ರೆಡ್ ಮೇಲೆ ಮಲ್ದೆ ರೈಟ್ ಫಸ್ಟ್ ಟೈಮ್ ಯಾನ್ ಲೀಡ್ ಆದಂಜಿ ವಿಲನ್ ಮಲ್ತೊಂದಿತ್ತು ಆಯ್ಕೆ ಒಂದು ಸರ್ನ ಒಂಜಿ ಸಪೋರ್ಟ್ ಇಡ್ಬೇಕು ನಮ್ಮನ ಸುನಿಲ್ ಫಸ್ಟ್ ಏನ ಆಡಿಷನ್ ಗೆ ತುನಿಯರು ಸೋಲೋ ಒರಿ ಇತ್ತನಾ ಫಸ್ಟ್ ಸೋಲೋ ಅದ್ಗೆ ತುನಿಯರು ಐಡ್ ಬಕ್ಕ ನಮ್ಮನ್ ಪೂರ 4 ಜನ ಎಲ್ಲ ಉಂಟಾಯರು ಸ್ಟಾರ್ಟ್ ಆಡಿಷನ್ ಓಕೆ ಸೆಲೆಕ್ಟ್ ಪಂಡ ಈ ಮೂವಿಗೆ ಆತ್ ಪಂಡ ಪ್ರತಿ ಒಂದು ಕ್ಯಾರೆಕ್ಟರ್ ಎಂಚ ಬರೋಡು ಆಕಲ ಇಮ್ಯಾಜಿನೇಷನ್ ಎಂಚ ಉಂಡು ಆಯ್ತ ಮಿತ್ ಕಾನ್ಸಂಟ್ರೇಟ್ ಮಂತದ ಇಂಕ್ಲಿನ್ ಪಂಡ ಇತ್ತ ಎಕ್ಸಾಂಪಲ್ ಎಂಚ ಗೊತ್ತುಂಡೆ ಇತ್ತ ಈ ಮೇರೆನ ಕ್ಯಾರೆಕ್ಟರ್ ಫಿಕ್ಸ್ ಮಾಡ್ಕೊಟ್ಟು ನಾವು ಸುರುಕ್ಕೆ 1 ತಿಂಗಳು ಹಿಡಿದು ಟ್ರೈನಿಂಗ್ ಈ ನಿನ್ನ ಮೋನೆ ಏಪಲ್ ಬೆಚ್ಚಡೆ ಎಪ್ಪೋಡು ಪಂಡ ಆ ನಮನಿ ವರ್ಕ್ ಮನ್ಪದೆ ಪಂಡ ಓಲ್ಪಲ್ ಉಂದಿ ಪರ್ಬಲ್ಲಿ ನಿನ್ನ ಕಾನ್ಸಂಟ್ರೇಟ್ ಎಂಚ ಎಪ್ಪೋಡು ಪಂಡ ಇತ್ತ ಓಲ ಒಟ್ರಶಿಪ್ ಪರ್ಬಲ್ಲಿ ಈ ಐಕ್ ಪ್ರಿಪೇರ್ ಆವಡು ಬಂದ ಅಂಚ ಇಂಕ್ಲಿನ್ ಪ್ರಿಪೇರ್ ಮಾಡ್ದೇರು ಬಟ್ ಒಂಜಿ ತುಂಬಾ ಥ್ಯಾಂಕ್ಸ್ ಇಂಗ್ಲಿಷ್ ಫಸ್ಟ್ ಆಪರ್ಚುನಿಟಿ ಪಂಡ ಅವು ದಾನಿಜಿ ಪಂಡ ಅಗಲ ಕ್ಯಾರೆಕ್ಟರ್ ತುಲೆ ಎಂಕಲ್ ಅಂಚ ಅವ್ರು ಪಂಡಿ ಕೊಡ್ಲೆ ನಾರ್ಮಲ್ ಇಜ್ಜಿ ಅಂಕ ಆಪುಜಿ ಟೈಮ್ ಇಜ್ಜಿ ಅಂಚಿತ್ನ ಈ ಟೈಮ್ ಇಡ್ಲ ಇತ್ತೆ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಜಸ್ಟಿಸ್ ಕೊಡ್ತೆ ಯಾನ್ ಇಂಚ ಅವಡ ಸರಿ ಆನ್ ರೆಡಿ ಇತ್ತೆ 5 ಗಂಟೆಗೆ 100 ಗಂಟೆ ಬಯಗ 5 ಗಂಟೆ ಮುಟ್ಟಾಗ್ಲಿಕ್ಕೆ ಶೆಡ್ಯೂಲ್ ಆವಂದಿತ್ತು ಬಿಫೋರ್ ಶೂಟಿಂಗ್ ಪ್ರತಿಯೊರು ಲೈಕ್ ಪ್ರಾಂಪ್ಟ್ ಅದು ವರ್ಕ್ ಮಾಡ್ತಿದ್ದಾರೆ ಅಂಚಾದ ಆ ಐತದಾದ ಒಂದುಂಡು ಎಂಜಾಯ್ಮೆಂಟ್ ಉಂಟು ಆಗ್ಲಿ ಥಿಯೇಟರ್ 100% ತಿಕ್ಕೊಂಡು ಅವು ಗ್ಯಾರಂಟಿ ಎಸ್ ಇತ್ತೆ ಪಂಡಿಲಕರೆ ಮಾತ ಹೊಸ ಹೊಸ ಪ್ರತಿಭೆಲಿನ ನಿಕುಲು ಈ ಒಂಜಿ ಮೂವಿಗೆ ಸೆಲೆಕ್ಟ್ ಮಂತದರಿಂದ ಪಂಡರು ಒಂಜಿ ನಿರ್ದೇಶಕರು ಅದು ಪಂಡರು ಫಸ್ಟ್ ಇರ್ನ ಡೈರೆಕ್ಷನ್ ಅಂದ ಪಂಡರು ಹೊಸ ಕಲಾವಿದರು ಅಕ್ಲಿಗೆ ಕೆಲವು ಜನ ಕ್ಯಾಮರಾ ಪಂಡದಾದನ್ ಗೊತ್ತಿಪ್ಪುಜಿ ಕ್ಯಾಮರಾ ನಿಂಚ ಫೇಸ್ ಮನ್ಪೊಡೊಂದು ಗೊತ್ತಿಪ್ಪುಜಿ ಬಟ್ ಇರೆಗ್ ಡಿಫಿಕಲ್ಟ್ ಆಂಡ್ ಅದಾದ ಇಂಚ ಫೇಸ್ ಮಂತರ ಒಂಜಿ ಸೊ ಆ ರೀಸನ್ ಗೋಸ್ಕರ ಎಂಕ್ಲ ಫಸ್ಟ್ ಒಂಜಿ ಆಡಿಷನ್ ಮಲ್ದಿತ್ತ ಸೊ ಅದಕ್ಕೋಸ್ಕರ ಎರಡ್ ಮೂಜಿ ಕ್ಯಾಮರಾ ದಿತ್ತ ಸೊ ಆಡಿಷನ್ ಎಂಚ ಫೇಸ್ ಮಲ್ಪರ ಎಂಕ್ಲ ಐಟ್ ಒಂಚೂರು ಜಡ್ಜ್ಮೆಂಟ್ ಆಂಡ್ ಐಡ್ ಬಕ್ಕ ಎಂಕ್ಲ 1 ಮಂತ್ ಗ್ಯಾಪ್ ಅಗ್ಲೆ ಒಂಜಿ ಕಂಪ್ಲೀಟ್ ಕ್ಯಾಮರಾ ಫೇಸ್ ಸ್ಪಾಟೆಡ್ ಎನ್ಸ ಇಪ್ಪೋಡು ಆ ಕ್ಯಾಮರಾ ಡೈಲಾಗ್ಸ್ ಎಂಚ ಇತ್ತ ನೋಡು ಕ್ಯಾಮರಾಗ ಅವು ಪೂರ 1 ಮಂತ್ ಬಿಫೋರ್ ಟ್ರೈನಿಂಗ್ ಇತ್ತಂದ ಆಗ್ಲೇ ಟ್ರೈನಿಂಗ್ ಕೊರ್ತದು ಐಡ್ ಬಕ್ಕ ಒಂಜಿ ಎಂಕ್ಲೆಗಾವೆ ಪೋಡಿಗೆ ಬಂದಾಂಡ ಈ ಆಲ್ಮೋಸ್ಟ್ 50% ಓಲ್ಡ್ ಕಲಾವಿದರು ಇತ್ತಾರಲ್ಲ ಹೊಸ ಕಲಾವಿದರು 50% ಉಳ್ಳೇರು ಜನಕ್ಲೆಗಿತ್ತೆ ನಾರ್ಮಲ್ ಫಸ್ಟ್ ಗೆ ಬಂದ್ಲಕ ಹೀರೋಯಿನ್ ನಮ್ಮ ಪಂಡೇರ ಎಂಚ ಒಂದು ಮಲ್ತೇರ 50% ಜೆತುಂದೇರ ಪರ ಕಲಾವಿದರು ಹೊಸ ಕಲಾವಿದರು ಬಂದ್ ಆಯ್ತು ನಮ್ಮ ಮೂವಿ ಗೆಂದುಂಡ ಖಾಲಿ ಒಂಜಿ ಮೂವಿ ಮಾತ್ರ ಗೆಂದುನ ಇಡೀ ತುಳುನಾಡು ಗೆಂದುಂಡು ಪಂಡ ಹೊಸ ಕಲಾವಿದರಿಗೆ ಅವಕಾಶ ತಿಕ್ಕು ನಮ್ನ ಅಂಚ ಅದಕ್ಕೋಸ್ಕರ ನಮಕ್ ಇತ್ತೆ ಒಂಜಿ ಮೂವಿ ಆವಡು ಸೀರಿಯಲ್ ಆವಡು ಒಯ್ಕೆ ಪೋಯಡಲ್ಲ ಒಯ್ಟ್ ಅನುಭವ ಉಂಡು ಕೇನ್ವೀರ್ ಇತ್ತೆ ಒಂದು ಜಾಬ್ ಉಡ್ಲ ಆವಡು ಒಯ್ಕೆ ಪೋಯಡಲ್ಲ ಅನುಭವ ಉಂಡ ಕೇನರ್ ಅನುಭವ ಕೊರ್ರೆಗೆ ರೆಡಿ ಇಜ್ಜೆ ಅಂದ ಅನುಭವ ತಿಕ್ಕು ಮಲ್ತು ಸೊ ಅದಕ್ಕೋಸ್ಕರ ಎಂಕುಲು ಒಂಜಿ ಧೈರ್ಯ ಮಲ್ತದ್ ನರ್ವಸ್ ಉಂಡು ಫುಲ್ ಹೆಡ್ ಆಂಡಲ ಧೈರ್ಯ ಮಲ್ತದೆ ಒಂಜಿ ದೆತ್ತೊಂದ ಈ ಮೂವಿ ಗೆಂದುನಂದ ಈ ತುಳುನಾಡಿಗೆ ಗೆಂದುಂಡು ಹೊಸ ಬರ್ಪನ ಪ್ರತಿ ಕಲಾವಿದರ್ಲ ಗೆಂದುವೇರು ಪ್ರತಿ ಕಲಾವಿದರಿಗೆ ಒಂದು ಅವಕಾಶ ತಿಕ್ಕೊಂಡು ಅದಕ್ಕೋಸ್ಕರ ಈತಕೆಯನ್ನು ಸರ್ವಧರ್ಮ ಕಲಾಭಿಮಾನಿಲಿ ಈ ತುಳು ಮೂವಿನ ಶಕಲಕ ಮೂವಿನ ಥಿಯೇಟರ್ 20 ತಾರೀಕಿಗೆ ತೂವೋಡು ಬಂದು ಈತೇಕೆ ಎಸ್
ಒಂಜಿ ಹೊಸ ಪ್ರತಿಭೆಲೆಗ್ ಒಂಜಿ ಅವಕಾಶ ಈ ಒಂಜಿ ಸಿನಿಮಾ ತಂಡ ಕೊರೊಂದುಲ್ಲೆರ್. ಈ ಒಂಜಿ ಸಿನಿಮಾ ತಂಡ ಯಶಸ್ವಿ ಆಂಡ ಈ ಒಂಜಿ ಸಿನಿಮಾಡ್ ಖಂಡಿತವಾದ್ಲ ಮಾತ ನಮ್ಮ ತುಳುನಾಡದ ಪ್ರತಿಭೆಲೆಗ್ಲ ಒಂಜಿ ಎಡ್ಡೆ ಅವಕಾಶ ತಿಕ್ಕೊಂಡು ಪನ್ಪಿನಂಚಿತ್ನ ಒಂಜಿ ವಿಚಾರ ಧೈರ್ಯ ಬರ್ಪುಂಡು ಎಂಕ್ಲೆಗ್ಲ ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು ಫ್ಯೂಚರ್ ಇತ್ತ ಪನ್ಪುನ ಎಕ್ಸಾಂಪಲ್ ಇತ್ತೆ ಕೆಲವರು ಎಂಕ್ಲೆಗ್ ಅವಕಾಶ ತಿಕ್ಕುಜ್ ಕಾಲ್ ರೀಲ್ಸ್ ಇಡೋಲ್ಲೇರ್ ರೀಲ್ಸ್ ಬರ ಅಂತ ಎಂಕ್ಲೆ ನೆಟ್ ಆಣಲ್ ಒಂಜಿ ಏರ್ನ ಬೇರೆ ಅಂಚೆ ಬರ ಬಟ್ ಎತ್ತಲೆ ನಮ್ಮನೆ ಚಿತ್ತ ಸರ್ ಒಂಜಿ ತುಳುನಾಡು ಇತ್ತೇರ 100% ಹೊಸ ಹೊಸ ಕಲಾವಿದರು ಪ್ರೊಡ್ಯೂಸರ್ ಇತ್ತೆ ಪ್ರೊಡ್ಯೂಸರ್ ಒಂಜಿ ಪೊಡಿಗೆ ಇಪ್ಪುಂಡು ಇತ್ತೆ ಪರ ಕಲಾವಿದರ ಪಾಡಿಗೆ ಒಂಜಿ ಒಂದು ಪುಂಡು ಆಗ್ಲೇ ಪೂರ ಜನಕ್ಕೆ ಫೇಸ್ ಗುರ್ತೊಂಡು ಬರ್ಪೇರ್ ಬಂದ್ ಹೊಸ ಕಲಾವಿದರ ಪಾಡಿಗೆ ಎಂಚ ಪ್ರೊಡ್ಯೂಸರ್ ಒಂಜಿ ಪೊಡಿಗೆ ಇಪ್ಪುಂಡು ಎಂಚ ಪಾಡ್ನ ಎಂಚ ಬರ್ಪುಂಡು ಎಂಚ ರಿಟರ್ನ್ಸ್ ಉಂಡು ಐಕೆಂಕಲ ಪ್ರೊಡ್ಯೂಸರ್ ಒಂಜಿ ಆಗ ಧೈರ್ಯ ಮೆಚ್ಚೋಡು ಎಂಕುಲು ಆ ಮೂಮೆಂಟ್ ಆಗಲು ಒಪ್ಪೊಂದು ಆ ಎಂಕುಲು ಸರಿ ರೆಡಿ ಇಲ್ಲ ಹೊಸ ಕಲಾವಿದರಿಗೆ ಅವಕಾಶ ತಿಕ್ಕುಳು ಬಂತು ನಿಂಚಿತ್ನ ಒಂಜಿ ಹೋಪದಿ ಒಂದು ಅದ್ರ ಧೈರ್ಯ ಮಲ್ತಿದ್ದಾರೆ ತಗ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಬರಂದಿಲ್ಲ. ನೆಕ್ಸ್ಟ್ ನನ್ನ ನೋಡು ಬಂದಾಂಡ ಶೂಟಿಂಗ್ ಲೊಕೇಶನ್ ದಾಯ್ಪನ್ನಾಗ ಒಂಜಿ ಅವೇತೋ ವರ್ಷದ ಒಂಜಿ ಇತಿಹಾಸ ಇಪ್ಪುನಂಚಿತ್ತನೆ ಒಂಜಿ ಶೂಟಿಂಗ್ ಲೊಕೇಶನ್ ಅಂದ್ ಬಂದು ನಮ್ಮ ಐಕಡೆ ಪಂಡೇರು. ಸೊ ಐಟು ಒಂಜಾತ್ ಮಸ್ತ್ ಮಲ್ಲ ಇಲ್ಲು ಐಟು ಬೇತೆ ಬೇತೆ ರೀತಿದ ಒಂಜಿ ಕತೆ ಕುಲುಂಡು ಐಕ್ ಒಂಜಿ ಹಿನ್ನೆಲೆ ಉಂಡು ಪನ್ಪಿನಂಚಿತ್ನ ವಿಚಾರ. ಸೊ ಲೊಕೇಶನ್ ಎಂಚನಿಕುಲು ನಾಡಿಯಾರು ಈ ಲೊಕೇಶನ್ ನಮ್ಮ ಸೀನ್ಗೂ ಓಕೆ ಈ ಸೆಟ್ ಓಕೆ ಪನ್ಪಿನಂಚಿತ್ನ ಒಂಜಿ ಥಾಟ್ ಅಂಚನೆ ಲೊಕೇಶನ್ ಎಂಚ ತಿಕ್ಕೊಂಡು ಲೊಕೇಶನ್ ಎಂಕು ಮಸ್ತ್ ವಂಗ ಬೈದ ಮಾತ್ರ ಆಕ್ಚುಲಿ ಎಂಕೆ ಪಂಡ ಅನ್ಪಂಡ ಕ್ಯಾರೆಕ್ಟರ್ ಗೆ ಇಂಚ ಬೋರ್ಡ್ ಬಂದ ಅಂಚ ರೆಡಿ ಪ್ರಿಪೇರ್ ಮಾಡ್ತು ಬಟ್ ಕ್ಯಾರೆಕ್ಟರ್ ಒಂದು ಲೊಕೇಶನ್ ಅಂಚ ಆತ್ ಈಸಿಟ್ ಮಲ್ಪರ ಆಪುಚಿ ಎಂಕ್ಲೆಗ ಈತ ಒಂಜಿ ಇಲ್ಲು ಬಂದಂಡ ಅಪ್ ಟು 70% ಮೂವಿಡ್ ಆ ಒಂಜಿ ಇಲ್ಲದುಲ ಯಾಪುನ ಅಂಚಿತ್ತ ಮೂವಿ ಆ ಇಲ್ಲುಗ ಆತ್ ಇಂಪಾರ್ಟೆನ್ಸ್ ಉಂಟು ಆತ ಈಸಿ ತಿಕ್ಕಜಿ ಎಂಕ್ಲೆ ಮಸ್ತ್ ಟ್ರೈ ಮಾಡ್ತದೆ ಪಕ್ಕ ಎಂಕ್ಲೆಗ ಪ್ರೊಡ್ಯೂಸರ್ ಸರ್ ಒಂಜಿ ಫ್ರೆಂಡ್ ಇತ್ತೆ ಅರೆಡೆಗೆ ಇಂಚ ಡಿಸ್ಕಸ್ ಮಲ್ಪನಾಗ ಆರ್ ಪಂಡೆ ಇಂಚಿತ್ನ ಒಂಜಿ ಇಲ್ಲುಂಡ ಆಪುಂಡ ತೂಲೆ ಬಂದ್ ಎಂಕುಲು ಅಲ್ಪ ಹೋ ತೂನಾಗ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ್ ಎಂಕುಲು ಎಂಚ ಎಲ್ಲದ ಅಂಚಿತ್ನಲ್ಲಿ ತಿಕ್ಕಂಡ್ ಸೊ ಅವನಿಗೆ ಖುಷಿ ಪಂಡ ಆ ಇಲ್ಲಡ ಆಕ್ಚುಲಿ 16 ರೂಮ್ ಜಾಸ್ತಿ ಉಂಡು 36 ಮುಟ ರೂಮ್ಸ್ ಉಂಡು ಪಂಡ ಮಿತ್ತಿನ ಒಂದು ತಿರ್ತನ ಉಂಡು ಬಕ್ಕ ಬ್ಯಾಕ್ ಸೈಡ್ ಒಂಜಿ ಅವು ಒಂಥರ ತೂರ ಪಂಡ ಅರಮನೆ ವರಾಂಡ ಅವಡು ಪಿರದ ಎಡಿಪ್ಪನ ಒಂಜಿ ವೆರೈಟಿ ಹೊರಕು ಒಂಜಿ ಪಿರದ ಒಂಜಿ ವರಾಂಡ ಮಲ್ದ ಹೊರಕು ಕುಲು ನಂದ 200 ಜನ ಒಟ್ಟಿಗೆ ಕುಲು ದುಲಸ್ ಮಾಡ್ಪಲಿ ಅಂಚಿತ್ನ ಮಲ್ಲ ಒಂಜಿ ವರಾಂಡ ಉಂಟು ಪಿರಾಡ್ ಒಂಜಿ ಆ ಮೂವಿ ಸಾರಿ ನೆತ್ತ ಇಲ್ಲದ ಹಿಸ್ಟ್ರಿ ಪರಡ್ ಬಂದಾಂಡ ಬಿರಾಡ್ ಒಂಜಿ ಬ್ರಿಟಿಷರ್ ಇತ್ತಿನ ಅಂಚಿತ್ನ ಇಲ್ಲ ಬೊಕ್ಕ ಒಂಚೂರು ಮಲ್ಲ ಮಲ್ತಿದ್ರಿ ಇಲ್ಲ ಆ ಟೈಮ್ ಸಾಧಾರಣ 200-300 ವರ್ಷ ಪಿರಾವ್ದ ಇಲ್ಲಿ ಇತ್ತಿನ ಬ್ರಿಟಿಷರ್ ಇತ್ತಿನ ಇಲ್ಲ ಐಟ್ ಎಂಕ್ಲೆ ಎಕ್ಸ್ಪೀರಿಯನ್ಸ್ ಆಯ್ನಿ ಅವ ಹಾರದ ಎಕ್ಸ್ಪೀರಿಯನ್ಸ್ ಕೆಲವರು ಬಂಡೇರೆ ಈವನ್ ಅರೇಂಜ್ ಬೋಲರ್ಗ್ಲ ಪಾಪ ಅರೆಗ್ ತಾಗದ್ ಚೂರು ಬೂದು ಒಂಚೂರು ಪೆಟ್ಟು ಮಾತ ಆದಿತ್ತಂಡ ಇರೇಗ ಬೊಕ್ಕ ಮೇರೆ ನಮ್ಮ ಮಿಮಿಕ್ರಿ ಶರಣ್ ಅರೆಗ್ಲ ಬೂರ್ದು ಒಂಚೂರು ಪೆಟ್ಟ ಆದಿತ್ತಂಡ ಒಂಚೂರು ಮತ್ತ ಇನ್ಸಿಡೆನ್ಸ್ ಪಂಡ ಎಂಕ್ಲೆಗ ಆಯ್ನ ಸರ್ಬಲ್ಲಕ ಎಂಕ್ಲೆಗ ಆಯ್ನ ಟಾಯ್ನ ಅಂಚದಲ್ಲ ಗೊತ್ತುಜಿ ಒಂಚೂರು ಮತ್ತೆ ಇನ್ಸಿಡೆನ್ಸ್ ಆದಿತ್ತು ಬಟ್ ಇಲ್ಲದ ಸುರುಕೆ ಬಂದಿತ್ತಾರೆ ಉಮೇಶ್ ಮೀಚರ್ ಲೈಟ್ ಆಫ್ ಏನ್ ಅಲ್ಪ ಶೂಟ್ ಮಲ್ಪನ ಸುರುಕೆ ಬಡ್ಚಿ ಬಂದಿತ್ತು ಬಟ್ ಎಂಕ್ಲೆಗ ಆ ಸೀನ್ ಗೊಂಜಿ ಆ ಸೂಟೇಬಲ್ ಪ್ಲೇಸ್ ಅವೇ ಇತ್ತು ಅವು ಬಿಡ್ದು ಬೇತೆ ಇತ್ತುಜಿ ಆ ಟೈಮ್ ಎಂಕಲ್ ಅವು ಶೂಟ್ ಮಲ್ಪಡಾಂಡ್ ಒಂಚೂರು ಫೇಸ್ ಮಲ್ಪಡಾಂಡ್ ಅಂಚ ಮತ್ತೆ ಕೆಲವು ಆದಿತ್ತು ನಾವು ಲಾಸ್ಟ್ ಫೈನ್ ಬೊಕ ಪೂರ ಸರಿ ಟರ್ನ್ ಪಂಡ ಒಂಚೂರು ಆ ಪ್ಲೇಸ್ ಬಿಡ್ದು ಬಕ್ಕ ಚೂರು ಶಿಫ್ಟ್ ಆವಡ ಅಂಡ್ ಪಂಡ ಎಂಕ್ಲೆಗ್ ಲೈಟ್ ಆಫ್ ಆಗಿ ಕೊಡ್ಲಿ ಬಕ್ಕ ಎಂಕ್ಲೆ ಆನ್ ಅವರ್ ಆಪುಜಿ ಇತ್ತೆ ಪಾರ್ ಲೈಟ್ ಟೆಕ್ನಿಕಲಿ ಮಾತಗ್ಲಿ ಗೊತ್ತಿಪ್ಪು ವರ ಆಫ್ ಅಂಡ್ 15 ಮಿನಿಟ್ಸ್ ಬಿಟ್ಟು ಆನ್ ಆಪುಜಿ ಅಂಚಿತ್ನ ಲೈಟ್ಸ್ ಅವ ಮತ್ತ ಮಲ್ಲ ಲೈಟ್ಸ್ ಸೊ ಅಂಚೆ ಮತ್ತೆ ಚೂರು ಪ್ರಾಬ್ಲಮ್ ಆದಿತ್ತಂಡ ಅವೇ ಎಂಚಂದ್ ಎಂಕ್ಲೆಗ್ ಆಯ್ನ ಅನುಭವನ ಅಥವಾ ಹಾರರ್ ಅನುಭವನ ಅಂತಿಜಿ ಓಕೆ ನೈಜತೆ ಮಸ್ತ್ ಒಂದು ಬರಲಿ ಅಂಚಂಡ ಈವನ್ ಶೂಟ್ ಟೈಮ್ಸ್ ಇಲ್ಲ ಎಂಕ್ಲೆ ಕ್ಲಿಪ್ಸ್ ಒಂಜಿ ಕಟ್ಟದ ಪರ್ಟಿಕ್ಯುಲರ್ ಪರಡ್ ಬಂದ ಒಂಜಿ ಕಟ್ಟದ ಸೀನ್ ಮಲ್ಲಿತ್ತ ನಮ್ಮ ರೂಪಶ್ರೀ ಮೇಡಮ್ ಬಕ್ಕ ನಮ್ಮ ಹೀರೋಯಿನ್ ಎಂಟ್ರಿ ಸೀನ್ ಆಕ್ಚುಲಿ ಅಗ್ಲಿಗ್ಲೇ ಇತ್ತ ವಿಷಯ ಗೊತ್ತುಜಿ ಪಂಡ ಎಂಕ್ಲೆ ಹಾಕುವೇರು ಪಂಡ 3 times ಎಂಕ್ಲೆಗ್ ಒಂದಾದಿತ್ತನು ಕ್ಲಿಪ್ಸ್ ಡಿಲೀಟ್ ಆದಿತ್ತನು ಆ ರೆಡ್ ಬ್ಯಾಕಪ್ ಹಾರ್ಡ್ ಡಿಸ್ಕ್ ಪಾರ್ದಿತ್ತಡಲ್ಲ ಆ ಎಂಕ್ಲೆಗ್ ಒಂದಾದಿತ್ತಂಡು ಸೊ ಅಗ್ಲೇ ಪನ್ಪುನ ಎಂಕಲ್ ಚೂರು ಲೈಟ್ಸ್ ಡಿಮ್ ಅಂಡ್ ಚೂರು ರೀಶೂಟ್ ಮಲ್ಪಕ್ ಅಗ್ಲೇ ಪನ್ಲಕ್ ಇಜ್ಜಿ ಮೂಮೆಂಟೆಡ್ ಸೊ ಎಂಕಲ್ ಪನ್ಪುನ ಚೂರು ಲೈಟ್ಸ್ ಡಿಮ್ ಅಂಡ್ ಚೂರು ಮೇಕಪ್ ಚೂರು ಪ್ರಾಬ್ಲಮ್ ಅಂಡ್ ಅಲ್ಲಿ ಕ್ರ್ಯಾಕ್ ಅಂಡ್ ಅಂಚ ಸೊ ಬಂದ್ ಎಂಕಲ್ ಅಡ್ ಮುಚ್ಚ ಶೂಟ್ ಮಲ್ದಿತ್ತ ಸೊ ವಿಷಯ ಏನಾಗೆಲ್ಲ ಗೊತ್ತಿತ್ತು ಜಿ ಇವನ್ ಪಂಡ ಅಗಲ್ನ ಶೆಡ್ಯೂಲ್ ಆ ಟೈಮ್ ಬಿಸಿ ಇತ್ತು ರೂಪಶ್ರೀ ಮೇಡಮ್ ಆ ಟೈಮ್ ಫುಲ್ ನಾಟಕ ಶೆಡ್ಯೂಲ್ಡ್ ಬಿಸಿ ಇತ್ತು ಆ ಟೈಮ್ ಒಂಜಿ ನಮ್ಮ ಉಲ್ ಮಲ್ತದ್ದು ಅಟ್ಯಾಚ್ಮೆಂಟ್ ಮಲ್ತದ್ದು ಮಲ್ಪುನ ಅಂದ ಭಾರಿ ಹೆವಿ ಆದಿತ್ತು ಅಂಚ ಲಕ್ಷ ರೆಡಿ ಅಂದೆ ಅವು ಪಂಡ ಕೆಲವು ಇನ್ಸಿಡೆಂಟ್ಸ್ ಇಂಚ ಮಾತ ಆದಿತ್ತು ಸೊ ಓಕೆ ಅಟ್ ಲಾಸ್ಟ್ ಒಂಜಿ ಎಡ್ಡೆ ಎಂಡಿಂಗ್ ತಕೊಂಡಿ ಒಂಜಿ ಮೂವಿ ಗಂಡು ಬರೋಲಿ ಎಸ್ ಈರ್ನ ನಮ್ಮ ಕ್ಯಾರೆಕ್ಟರ್ ವಾ ರೀತಿ ಅದು ಮೂರ್ದು ಬೈದೆಂಡು ಪನ್ಪಿನೆನ್ಸದ ವಿಚಾರ ಎಂಕಲ್ನ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಇಂದೇ ಬರೋಣ ಪಂಡ ಮಸ್ತ್ ಜನ ಮಸ್ತ್ ಫಿಲ್ಮ್ ವಿಲನ್ ಉಳ್ಳೇರೆ ಪಂಡ ಬೇತ ಫಿಲ್ಮ್ ದೂರ ಒಂದು ಮಲ್ಪನತ್ತು ಅಂಡ ಎಂಕುಲು ನೆಟ್ಟೆ ಆಕ್ಟ್ ಮಂದಿನ ಡಿಫ್ರೆಂಟ್ 4 ಜನ ವಿಲನ್ಸ್ ಉಲ್ಲ ಒಂಜಿ 4 ಜನಕ್ಕೂ ಕೂಡ 10 ಜನ ಬ್ಯಾಕ್ ಗ್ರೌಂಡ್ ಉಳ್ಳೇರು ದೇವಂಡ ಒಂದೊಂಜಿ ಕಥೆನೆ ಒಂಜಿ ಡಿಫ್ರೆಂಟ್ ಆದುಂಡು ಎಂಕಲೆ ಕೊಡ್ತಿನ ಕ್ಯಾರೆಕ್ಟರ್ ಆವಡ್ ಐಕೊಂಜಿ ಜೀವ ಕೊರ್ತ ಅಂದ್ ನಂಬುದ ಅಂಚನೆ ಮೇರ್ನಲ ಬಾ
ಅವು ಫೀಲ್ ಬರಂದು ಬಟ್ ಐಟ್ ಒಂಜಿ ಇನ್ಸಿಡೆಂಟ್ ಆದ್ರೆ ಒಂಜಿ ಮರ್ಡರ್ದ ಸೀನ್ ಇತ್ತು ಅವು ಬಾರಿ ಭಂಗ ಉಂಟು ಮಲ್ಪೆರ ದಾಗಿಂದ ಕೇಂದ್ರ ಎಂಕುಲು ಮಸ್ತ್ ಕ್ಲೋಸ್ ಆದಿತ್ತ ಅವು ಏರು ದಾದಂತ ಪನ್ಪು ಕ್ಯಾರೆಕ್ಟರ್ ಬರುತ್ತೆ ಕೊಟ್ಟಿಲ್ಲ ಲಕ್ಷ ಆಯ್ಕೆ ಬುಡ್ದು ಗೊತ್ತು ಅಂಚನೆ ಒಂಚೂರು ಟೈಟ್ ಮಾಡ್ಕೊಂಡಿಲ್ಲ ಮಸ್ತ್ ಕ್ಲೋಸ್ ತುಂಬಾ ಇದನತೆ ಮೂಲು ಎಂಕ್ ದಾಲ ಪಂಡ್ರ ಮಲ್ಲಿಂದ ಯಾನಿಗೆ ಗೊತ್ತಾಗ್ತದೆ ಅಂಚ ಮಸ್ತ್ ಮಸ್ತ್ ಕ್ಲೋಸ್ ಆದಿತ್ತ ಅವನ್ ಕೆರ್ಪಿನ ಮರ್ಡರ್ ಮಲ್ಪನ ಸೀನ್ ಬಟ್ ಅವು ಮಸ್ತ್ ಬೇಜಾರ್ಲಾತ ನಾನು ಪಣ ದುಃಖಲ ಬೈದ್ ನಾನು ಅವನ್ ಎಂಕಲ ಕ್ಯಾರೆಕ್ಟರ್ ಅಂಚ ಉಂಡು ಎಂಕಲ್ ಮಲ್ಪೊಡಿ ದಾಳ ಮಲ್ಪರ ಮಸ್ತ್ ಬೇಜಾರಡು ಕುಲ್ದಿತ್ತೆ ಆನಿ ನೈಟ್ ಬೊಕ್ಕ ಪೋಡಂಡ ಪೆಟ್ಟದ ಸೀನ್ ಹಾಕುನ ರಡ್ಡು ಸತಿ ಸರಿ ಬತ್ತಜಿಂದ ಬೊಕ್ಕ ಸರಿ ಒರಿಜಿನಲ್ ಒಂಜಿ ಫೈಟ್ ಸೀನ್ ಆನಾಗ ಉಂದ ಮಾರೆ ಮೆಲ್ಲ ಪಿಂಟ ಕೈಟ್ ರಾಡ್ ಉಂಟು ಪಾಪ ಆಕ್ಸಿಡೆಂಟ್ ರಾಡ್ ಉಂಟು ಆಕ್ಸಿಡೆಂಟ್ ಆದಿತ್ತು ಪಾಪ ಅವು ಪಂಡ ಮೂಜಿನಾಲ್ ಟೇಕ್ ದೆತ್ತೇರು ಬಟ್ ಅವು ಫೈಟ್ ಸರಿ ಬರುಂತು ಜೈಕ್ ಬೊಕ್ಕ ಯಾಣೆ ಬಂಡ ರಿಯಲ್ ಆಗ್ತದೆ ಬಿಡ್ಲೆ ಬಂಡ ನಾನು ಒಂಜಿ ಟೆಂಗ್ ಆ ಒಂದೇ ಅಂದಿ ಅವು ಬೊಕ್ಕ ಬರ್ತದೆ ಕುಲ್ದಿತ್ತೆ ಅವು ಪಂಡ ಒಂಜಿ ಹಾಕುನ ಫೋರ್ಸ್ ಪಿರಪ್ ಹೊರಗಿತ್ತು ಫೋರ್ಸ್ ಬರ್ತದೆ ಗೋಡೆಗೆ ಹಾಕಿದೀನಿ ನಾವು ಡಿವೈಡರ್ ನೈಕೆ ಹಾಕಿದೀನಿ ಅವು ಮಾತ್ರ ಒಂಟೆ ಕಡೆ ಹಾಕ್ತೀನಿ ರಿಯಾಲಿಟಿ ಬೈದು ನನಗೆ ಫೀಲ್ ನೆಕ್ಸ್ಟ್ ಅಡ್ಮಿಟ್ ನಮ್ಮ ಒಂಜಿ 2.5 ಗಂಟೆ 3 ಗಂಟೆ ತೂಪುನ ಮೂವಿದ ಪಿರಾವುದ ಒಂಜಿ ಶ್ರಮ ಏತುಪುಣ ಬಂದು ಅವು ಪಿದಾಯ್ದಕ್ಲೆ ಗೊತ್ತಾಪುಜಿ ತೂನಗ ಒಂಜಿ ಜಸ್ಟ್ ನಾರ್ಮಲ್ ಮೂವಿ ಅವ್ನು ಮೂವಿ ಬೇತಿ ನಮ್ಮ ತೂದ್ವರ್ಕ ಆತೆ ತೂದ್ವರ್ಕ ಅಂತ ಪೇರು ಆಂಡಾಯ್ತ ಪಿರಾವುದ ಬೇನೆ ಬಂಗ ಒಂಜಿ ಕಲಾವಿದರಿಗೆ ಅತ್ತನ ಪಿರಾವುಡು ಬೇಲೆ ಮನ್ಪುನ ಸಿತ್ನ ಒಂಜಿ ಇದಾದ ಜವನಿರ ಜನಕುಲುಲ್ಲೆ ರಕ್ಲೆಗ್ ಮಾತ್ರ ಗೊತ್ತಾಪುನೊಂದು ಪನರ್ಲಿ ಅಂದತೆ ಎಸ್ ಏತ್ ದಿನ ಈ ಒಂಜಿ ಶೂಟಿಂಗ್ ನಡತ್ತಣ್ಣಂದು ಶೆಡ್ಯೂಲ್ ಎಂಕ್ಲೆ ಟೋಟಲ್ 33 ಡೇಸ್ ಪಂಡ ಹಾರರ್ ಮೂವಿ ಏತಿನ ಚೂರು ಟಫ್ ಅಂಡ್ ಎಂಕ್ಲೆ ಪಂಡ ನೈಟ್ ಶೂಟಿಂಗ್ ಸರ್ಪನ್ ಲಕ್ಕನೆ ನೈಟ್ ಎಂಕ್ಲೆಗ್ ವಾ ಟೈಮ್ ಫೀಲ್ ಬೋರ್ಡು ಪಂಡ ಕೆಲವೊಂದು ಸತಿ ಎಂಕ್ಲೆಗ್ ಶೂಟ್ ಮಲ್ಪನಾಗ ಆಕಾಶ ತೋಪರ್ ಇಪ್ಪುಂಡು ಎಂಕ್ಲೆ ಅಲ್ಪ ಮೂಲ್ ಬೋರ್ಡು VFX ಲ ಮಲ್ಪೊಲಿ ಆಯ್ನ ಏತ್ ನ್ಯಾಚುರಲ್ ತಿಕ್ಕೊಂಡು ಎಂಕ್ಲೆ ಅವು ಕ್ರಿಯೇಟ್ ಮಾಡ್ತಾ ಇತ್ತ ಈ ಹೀರೋನ ಕೆಲವು ಮತ್ತ ಸೀನ್ಸ್ ಇಡ್ ಮತ್ತ ಎಂಕ್ಲೆಗ್ ಈ ಹಾರರ್ ಸೀನ್ ಇಡ್ ಕ್ಲೈಮ್ಯಾಕ್ಸ್ ಮತ್ತ ಅಂಚೆ ಬೋರ್ಡ್ ಇತ್ತು ಸೊ ಅದಕ್ಕೋಸ್ಕರ ಆ ಟೈಮ್ ಸಿಚುವೇಶನ್ ಮತ್ತ ಅಂಚೆ ಚೂರು ಶೆಡ್ಯೂಲ್ ಎಂಕ್ಲೆ 33 ಡೇಸ್ ಬೋರ್ಡ್ ಆತು ಬೊಕ ಒಂಜಿ ಎಂಕ್ಲೆಗ್ ಸಪೋರ್ಟ್ ಬಂದ ಕ್ಯಾಮರಾಮ್ಯಾನ್ಸ್ ಪ್ರಜ್ವಲ್ ಬಕ್ಕ ಅರುಣ್ ರೈ ಪುತ್ತೂರು ಎಂಕ್ಲೆಗ್ ಸೂಪರ್ ಅದು ಒಂಜಿ ಎಂಚೆ ಬೋರ್ಡು ಎಂಚೆ ಬೋರ್ಡ್ ಅಂಚೆ ಮಲ್ದದ್ ಕೊಡ್ತಾರೆ ಪಂಡ ಈ ಕ್ಯಾರೆಕ್ಟರ್ ಇಂಚೆ ಬೋರ್ಡ್ ಬಂದಂಡ ಏ ಅಜ್ಜಿ ಔಟ್ ಟಫ್ ಆಪುಂಡು ಅಂಚೆ ದಾಲಿ ಇಜ್ಜಿ ಸರಿ ಪ್ರಯತ್ನ ಮಲ್ಪಗ ಎಂಕ್ಲೆ ಏನ್ ಮಲ್ಪ ಓಕೆ ಒಂಜಿ ಟೇಕ್ ಮೂಜಿ ಟೇಕ್ ಮಲ್ತೋ ಇರ್ತಾರೆ ಅಂಚನೆ ಐಕ್ ಟೇಕ್ ಮಲ್ಪುನಗಲ್ಲ ಅವಡು ನಮ್ಮ ಪ್ರತಿಯೊಂದು ಕ್ಯಾರೆಕ್ಟರ್ಸ್ ಮಲ್ದಿನಗುಲ್ಲ ಸಪೋರ್ಟ್ ಮಲ್ತೋ ಇರ್ತಾರೆ ಓಕೆ ಓಕೆ ಚಿಲ್ ಎಂಕಲ್ ಮಲ್ಪಗ ಅಂಚ ಪ್ರತಿಯೊಂಜಿಲ್ಲ ಪಂಡ ಒಂಜಿ ಟೇಕ್ ಆಂಡಲ್ ಆಗ್ಲಿಕ್ಕೆ ನಾನು ಬೇಜಾರ ಒಂದಿತ್ತು ಈವನ್ ಪ್ರಜ್ವಲ್ ಎಡಿಟರ್ಲ ಎಡಿಟರ್ ಅವಡು ಪ್ರತಿಯೊಂದು ಜಿಲ್ಲೆ ಎಂಕ್ಲಿಗೆ ಮಸ್ತು ಸಪೋರ್ಟ್ ಪ್ರಜ್ವಲ್ ರೈಟ್ ಆರೆ ಕ್ಯಾಮರಾಮನ್ ಆರೆ ಎಡಿಟರ್ ಪ್ಲಸ್ ಪಾಯಿಂಟ್ ಎಂಕ್ಲೆ ಕೊರೋನಾ ಗೊತ್ತು ಏತ್ ನೆಗೆಟಿವ್ ಅಂಡ ಆತ ಪ್ಲಸ್ ಪಾಯಿಂಟ್ ಅಂಡ್ ಪಂಡ ಪ್ರತಿಯೊಂದು ಎಂಕ್ಲಿ ಸೀನ್ ಇಲ್ಲ ಪಿನ್ ಟು ಪಿನ್ ಕ್ಯಾರೆಕ್ಟರ್ ಮಲ್ತದ್ದು ಪಿನ್ ಟು ಪಿನ್ ವೆರಿಫೈ ಮಲ್ತದೆ ಮಲ್ತದ ಓಕೆ ನೆಕ್ಸ್ಟ್ ನಮ್ಮ ಟೆಕ್ನಿಷಿಯನ್ಸ್ ನ ಬಗ್ಗೆ ಏನಾದ್ರು ಪನ್ಪರದ ಯಾಕಂದ್ರೆ ಮೂವಿ ಶೋಕ್ ಬರೊಂದುಂಡು ಪಂದಂಡ ಖಾಲಿ ನಮ್ಮ ಮೋನೆ ಶೋಕ್ ಬತ್ತದು ಬತ್ತಂಡ ಯಾವ್ಜಿ ಪಾತ್ರನ ಡೆಲಿವರ್ ಅಂಡ್ ಆತೆ ಯಾವ್ಜಿ ಬಿಕಾಸ್ ಸೌಂಡ್ ಎಫೆಕ್ಟ್ಸ್ ನಮ್ಮ ಕೆಡ್ಡೆ ಬೋಡತ್ತೆ ಐಕೆ ನಮ್ಮ ಥಿಯೇಟರ್ ಪೋತು ಓಡೊಂದು ಪನ್ಪರ ಸೊ ಇತ್ತೆ ಟೆಕ್ನಿಷಿಯನ್ಸ್ ನ ಬಗ್ಗೆ ದಾದ ಪನ್ಪರ ಒಲ್ಪ ಮ್ಯೂಸಿಕ್ ದಾದಕತೆ ಮ್ಯೂಸಿಕ್ ಎಂಕಲ್ನ ಡಾಲಿನ್ ಕೊಳಲ್ಗಿರಿ ಬಂದು ಅದ್ಭುತವಾದ ಮ್ಯೂಸಿಕ್ ಆಗುತ್ತೆ ಅದ್ಭುತವಾದ ಪಂಡ ಈ ಎಂಚಿನ ಪನ್ಪರ ಒಂಜಿ ಕನ್ನಡದ ರೇಂಜ್ ಕೊರ್ತೀರಿ ಆಲ್ಮೋಸ್ಟ್ ಮಲ್ದಿರ ಕನ್ನಡಗ ಒಂದ್ 2 ಮೂವಿಗೆ ಮಲ್ದಿರ ತುಳುಟ್ ಒಂದ್ 2 ಮೂಜಿ ಮಲ್ತಾರ ಸೊ ಎಂಕ್ಲೆಗ್ ಮಸ್ತ್ ಎಕ್ಸ್ಪೆಕ್ಟ್ ಮಲ್ದಿತ್ತ ಆರ್ಯಾಪಲ್ ಎಂಕ್ ಸರ್ ಒಂದು ಇಂಚಿನ ಸರ್ ಒಂದು ಕಾಮಿಡಿ ವರ್ಪುಂಡು ಅವ್ರ ಹಾರರ್ ಬರ್ಪುಂಡು ಒಂದು ಎಂಚ ಕೊರ್ಪುಂಡು ಸರ್ ಅರೆಗೆ ಬಾರಿ ಟೆನ್ಷನ್ ಯಾನು ಆರ್ ಪಾತ್ರ ಒಂಜಿ ಈತ ಟೆನ್ಷನ್ ಅಂಡಲ್ಲ ಆರ ಒಂಜಿ ಮಲ್ತು ಬುಡ್ದು ಕೊರ್ತು ಸರ್ ಇದಿ ಸರ್ ಮಲ್ಪೆ ಅರೆ ಕೊಂಚ ಹೋಪ್ ಇತ್ತು ಇಂಚ ಮಲ್ಪುಳಿ ಬಂದ್ಪುನ ಬಕ್ಕ ಯಾನು ಒಂಜಿ ರಡ್ತಿ ಓಕೆ ಬಂದಿತ್ತು ಅಜ್ಜಿ ಸರ್ ಒಂದು ಚೇಂಜ್ ಆಗೋದು ಹೆಂಗ್ ಪಂಡ ಆ ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ಜಿ ಬಂದಂಡ ಚೇಂಜ್ ಮಲ್ತೋ ಇತ್ತೆ ಪಂಡ ಒಂದು ಚೇಂಜ್ ಮಲ್ಪಲಿ ಸರ್ ಇಡೀಗ ಆಪುಂಡು ಪನ್ಪುನಂಚ ಅರೆಗ್ಲ ಒಂದು ಹೋಪ್ ಇತ್ತು ಎಸ್ ಯಾನ್ ಮಲ್ಪು ಅನ್ಪಂಚಿತ್ನ ಒಂದ್ ಯಾರು ಬಕ್ಕ ಕ್ಯಾಮರಾಮ್ಯಾನ್ ಬಕ್ಕ ಎಡಿಟರ್ ಏನ್ ಆಲ್ರೆಡಿ ಬಂತೆ ವಂಡರ್ಫುಲ್ ಅಗಲ್ನ ಸಪೋರ್ಟ್ ದಂತೆ ಒಂಜಿ ಓ ಮೂವಿ ಲಾವಡ್ ಒಂದೊಂದತ್ತು ಅಗಲ್ನ ಮೂವಿ ದಂತೆ ಕ್ಯಾಮರಾಮ್ಯಾನ್ ಬಕ್ಕ ನಮ್ಮ ಮ್ಯೂಸಿಕ್ ಮೂವಿ ದೆತ್ತು ತೋಪುನೇ ಐಟೆ ಸೊ ಅಗಲ್ನ ಸಪೋರ್ಟ್ ದಂತೆ ಓಲ ಆಪುಚಿ ಫಸ್ಟ್ ನೆಕ್ಸ್ಟ್ ಸ್ಟೋರಿ ಓವಿ ಮೂವಿ ಎಡ್ಡೆ ಬೇಡ ಬಂದ ಸ್ಟೋರಿ ಸುನಿಲ್ ಕರ್ತಾಲ ಬಂದ ಅದ್ಭುತವಾದ ಸ್ಟೋರಿ ಕೊಡ್ತಾರೆ ಆ ಸ್ಟೋರಿಗೆ ಒಂದು ಮೈನ್ ಕ್ಯಾರೆಕ್ಟರ್ ಬಂದ್ರೆ ನಮ್ಮ ಒಂದು ಈ ಜೀನಿ ಕ್ಯಾರೆಕ್ಟರ್ ಅರವಿಂದ್ ಬೋಳಾರ ಮಲ್ತಿದ್ದಾರೆ ಆ ಜೀನಿ ಕ್ಯಾರೆಕ್ಟರ್ ಎಂಕ್ಲು ಒಂಜಿ ಫಸ್ಟ್ ಗೆ ಐಡಿಯಾ ಮಲ್ದಿತ್ತು ಇಂಚ ಬರೋಡು ಇಂಚ ಒಂಜಿ ಮಲ್ಪುಡು ಸೊ ಎಂಕ್ಲು ಒಂಜಿ ಡ್ರೆಸ್ಸಿಂಗ್ ಮಲ್ಪುನಾಗ ವೆರೈಟಿ ಮಲ್ದಿತ್ತ ಈ ಪಂಡ ಅಪ್ ಡ್ರೆಸ್ ಬೇತೆ ಡೌನ್ ಡ್ರೆಸ್ ಬೇತೆ ಇಂಚ ಕೆಲವು ಐಡಿಯಾ ಮಲ್ದಿತ್ತು ಇಂಚ ಮಲ್ಪುಗನ ಬೊಕ್ಕ ಜನಕ್ಲೆಗ್ ಒಂಜಿ ಎಂಕ್ಲು ಈ ಮೂವಿ ಮ್ಯಾಜಿಕಲ್ ವರ್ಡ್ ದಿತ್ತು ಶಕಲಕ ಬೂಮ್ ಅವೆಲ್ಲ ಒಂಜಿ ಮ್ಯಾಜಿಕಲ್ ಅದ ಮಲ್ಪುಗ ಬಂದು ಅಂಚಿದ ಒಂಜಿ ಕ್ಯಾರೆಕ್ಟರ್ ಬತ್ತ ಜೀನಿ ಕ್ಯಾರೆಕ್ಟರ್ ಮಲ್ತು ಅಂಚ
ಬೊಕ್ಕ ಟೆಕ್ನಿಷಿಯನ್ ಪನ್ಪುಂಡ ಪ್ರತಿ ಯೋಜನೆ ಆರ್ಟ್ ಡಿಪಾರ್ಟ್ಮೆಂಟ್ ಬೊಕ್ಕ ನಮ್ಮ ಒಂದು ಕಾಸ್ಟ್ಯೂಮ್ ಡಿಪಾರ್ಟ್ಮೆಂಟ್ ಸೌಮ್ಯ ಆರ್ಟ್ ಡಿಪಾರ್ಟ್ಮೆಂಟ್ ದರ್ಶಿತ್ ಬೊಕ್ಕ ಲೋಕೇಶ್ ಪ್ರತಿ ಒಂಜಿಲ ಅದ್ಭುತವೇನೆ ಒಂದ್ ಕೊಡ್ತಾರೆ ಬೊಕ್ಕ ಸಾಂಗ್ಸ್ ಬಗ್ಗೆ ನಮ್ಮ 4 ಸಾಂಗ್ಸ್ ಉಂಡು ಮೂವಿಡು ಖಂಡಿತ ಸಾಂಗ್ಸ್ ಯಾರು ಬನ್ನೋದಕ್ಕೋಸ್ಕರ ಮೇರ್ ಬನ್ನೋಡು ಕೊರಿಯೋಗ್ರಫಿ ಮಲ್ದಿನಿ ಯಾರು ಸೊ ಆರ್ ಪನ್ಪುನ ಎಡ್ಡೆ ಮಸ್ತ್ ಎಡ್ಡೆ ಬೇದ ಸಾಂಗ್ಸ್ ಪೂರ ಫಸ್ಟ್ ಸರ್ ಕೊರಿಯರ್ ಒಂಜಿ ಮೌಂಟೇಶ್ ಸಾಂಗ್ ಉಂಡು ಪಂಡ ಆಯ್ತು ಸ್ಟೋರಿ ಫಸ್ಟ್ ಅವೇನವರ ಕೇಂದ್ ಎನ್ನ ಸ್ಟುಡಿಯೋ ಕೇಂದಿತ್ತ ಯಾನ್ಲ ಸರ್ಲ ಇರೆಲ್ಲ ಬುಲ್ದ ಅದ್ಭುತ ವಾಯ್ಸ್ GS ಗ್ರೂಪ್ ಲಿರಿಕ್ಸ್ ಬಾರಿ ಬಾರಿ ಸರ್ ಹೊಂಡೇರಿ ಇಂದೇ ಒಂದು ಸಾಂಗ್ ಏನ್ ಇರ್ನ ಕೈಟ್ ಕೊರ್ತೆ ಎಂಚ ಕನಫರ ಅವು ಇರೇ ಬಿಡ್ತೀನಿ ಅವಂಡೇರಿ ಮಾತ್ರ ಸಾಂಗ್ ಏನೆಂಕಲ್ ಒಂಜಿ ಇತ್ತು ಖುಷಿಯಾದಿತ್ತು ಮೇಡಮ್ ಒಂಜಿ ರಾತ್ರಿ ಕುಲ್ದಿತ್ತ ವರ್ಕ್ಗೆ ಕಾಂಡ ಸಾಂಗ್ ರೆಡಿ ಪೂರ ಪ್ರಿಪರೇಷನ್ ಮನದನಿ ಶೂಟ್ ಆಲ್ಮೋಸ್ಟ್ ಒಂಜಿ ತಿಂಗಳು ಆರ್ನ ಸ್ಟುಡಿಯೋ ಉಂಟು ಕಾರ್ಕಳಡ್ ಕಾಂಡೆ ಬೈಗೆ ಆರ್ನ ಸ್ಟುಡಿಯೋ ವರ್ಕ್ ಸ್ಟೋರಿ ದಾವಡ್ ನಮ್ಮ ನಿತ್ತ ಸಾಂಗ್ಸ್ ದಾವಡ್ ಈನ ಮಲ್ಪುನ ಶೆಡ್ಯೂಲ್ ನಮ್ಮ ಸಂದೀಪ್ ಬಾರಡಿ ಆರ್ಲ ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದಾರೆ ಫಸ್ಟ್ ಮೂವಿಗೋಸ್ಕರ ಎಂಕ್ಲೆಗೆ ಯಾರು ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದಾರೆ ಅಂಚ ಈ ಮೇರೆ ಸ್ಟುಡಿಯೋ ಎಂಕ್ಲ್ ದಾದ ಇತ್ತನಲ್ಲ ಅಲ್ಲೇ ಕಾಂಡೆ ಜಪ್ಪನಲ್ಲಿ ಹಕ್ಕುಲು ಪೂರ ಒಂಜಿ ತಿಂಗಳು ರಾತ್ರಿ ಜಪ್ಪನ 1 ಗಂಟೆ ರಾತ್ರಿ ಕಾಂಡೆ ಬೇಗ ಮುಂಜಾನೆ 4 ಗಂಟೆ ಲಕ್ಕದ ವರ್ಕ್ ಮಾಡ್ತಾ ಇತ್ತ ಸೊ ಅಂಚ ಸಾಂಗ್ಸ್ ಮಸ್ತ್ ಎಡ್ಡೆ ವೇದಿನ ಪ್ರತಿ ಒಂದು 4 ಸಾಂಗ್ ಇಲ್ಲ ಮಸ್ತ್ ಎಡ್ಡೆ ವೇದಿನ ಲವ್ ಸಾಂಗ್ ಸೂಪರ್ ಬಾದ್ ಹೀರೋ ಹೀರೋಯಿನ್ ಆಗಲ ಕಾಂಬಿನೇಷನ್ ಸೂಪರ್ ವರ್ಕ್ ಆಗ್ತಂಡ ಅದ್ರ ಬಕ್ಕ ಅಬೆ ಅಣ್ಣ ಮೆಗ್ದಿನ ಸಾಂಗ್ ಒಂಜಿ ಅವು ಫೀಲ್ ಮಲ್ತ ನನಗೆ ಗೊತ್ತಾಪಿನಿ ದಾದ ಅನ್ನೋ ಫೀಲ್ ಲೀಡ್ ಗೊತ್ತಾಪಿನಿ ಅಂಚ 20th ಗೆ ರಿಲೀಸ್ ಆಪ್ರಾನಿ ಮಾತೆಲ್ಲ ತೂಲೆ ಎಸ್ ನಮ್ಮ ಅಕೇರಿ ಅದು ನಮ್ಮ ಮುಗಿಪು ನನ್ಸಿತ್ತು ಒಂಜಿ ಪೊರ್ತಗುವ ಇದ ಸೊ ಶಕಲಕ ಬೂಮ್ ಬೂಮ್ ಬಗೆತ್ ಜನಕ್ಲಿಗೆ ದಾದ ಪನ್ಪರ್ ಅಂತೀರು ಇರ್ಪನ್ಲೆ ಯಾರೆಂತೂ ಬಿಡುವ ಫಸ್ಟ್ ಬರ್ತೇವೆ ತುಳುನಾಡು ಒಂಜಿ ಹೊಸ ರೀತಿಡ್ ಒಂಜಿ ಮೂವಿ ಬರೋದುಂಡು ಈ ಇಂಚೆನೆ ಹೊಸತ್ ರೀತಿಡ್ ಮೂವಿ ಬರ್ಪಣ ಅಂಚಿತ್ನ ಒಂಜಿ ಏನಪ್ಪಂತ ಮೂವಿ ಪಾತನಿಗೆ ಒಂಚೂರು ತಪ್ಪುಡ ಆ ರೀತಿ ಒಂಚೂರು ಅವಕಾಶ ಏನು ಬರೋ ಕೊರ್ಪಣ ಜನಕ್ಲೆಲ್ಲ ಇಂಗ್ಲಿಷ್ ಸಪೋರ್ಟ್ ಮಾಡ್ಕೊಡು ಹೊಸ ಮೂವಿ ಬರ್ಪ್ಲೇಕ ಸೊ ಈ ಮೂವಿ ಶಕಲಕ ಭೂಮಿ ಬೂಮ್ ಎಂಗ್ಲ ಶಕಲಕ ಬೂಮ್ ಕರೆಕ್ಟ್ ಎಂಚನೆ ಇಂಕ್ಲ ಟೆನ್ಷನ್ ಆವದು ಶಕಲಕ ಬೂಮ್ ಈಗ ಮಸ್ತ್ ಮಾತ್ರ ಸಪೋರ್ಟ್ ಬೋರ್ಡು ಐತೊಟ್ಟಿಗೂ ಎಂಕಲ್ನ ಎಫರ್ಟ್ಲ ಆ ತಿಂಗಳು ಮಂತದ ನಿಕ್ಲ ಮೋಕ್ಲ ಎಂಗ್ಲ ತಿಕ್ಕೊಂಡು ಬಂದ್ಯಾನೆ ಓಕೆ ನೆಕ್ಸ್ಟ್ ಇರು ಓಕೆ ಒಂಜಿ ಫಿಲ್ಮ್ ಪಂಡ ತೂಪಿನಕ್ಲೆಗ ಒಂಜಿ ಪಿಕ್ಚರ್ ಅದು ಬಟ್ ಹೆಂಗ್ ನಮ್ಮ ಐಟೆ ಇತ್ತದ ಅವು ಬೆನ್ಪಿನ ಒಂಜಿ ನುಪ್ಪು ಮಾತ್ರ ಕಲಾವಿದರಿಗೆ ಗಾಡ್ ತವಡ 3 ಗಂಟೆದ 2 ಗಂಟೆದ ಪೊರ್ತು ಪಿಕ್ಚರ್ ದು ಟಿವಿಡ್ ಬಾರಿ ಶೋಕ್ ಉಂಡು ಥಿಯೇಟರ್ ಪುಗಾರ್ ವೇರೆ 4 ಬಿಡ್ತಾರೆ ಅಂಡ್ ಆಯ್ತ ಪಿರೌಡು 1 ವರ್ಷ 2 ವರ್ಷ 3 ವರ್ಷ ಬೇಲೆಪ್ಪುನು ಅವು ಮಸ್ತ್ ಜನಕ್ಕೆ ಗೊತ್ತುಪ್ಪುಜಿ ದೇವನ ಮಾತೆರ್ಲ ಪಿಕ್ಚರ್ನು ತುಳು ಚಿತ್ರಮಂದಿರ ಪೋ ತೂದೆ ನೆಕ್ಕೊಂಜಿ ಸಪೋರ್ಟ್ ಮಲ್ಪುಡು ಅಂಚನೆ ಪಾರ್ದಿನ ಕಾಸುಲ ಪ್ರೊಡ್ಯೂಸರ್ಗೆ ಅವು ಪಂಡ ನಮ್ಮ ಮಿತ್ತು ಧೈರ್ಯ ಮಲ್ತದ ಪಾಡ್ದೇರಿ ಡೈರೆಕ್ಟರ್ ಮಿತ್ತು ಧೈರ್ಯ ಮಲ್ತು ಪಾಡ್ದೇರಿ ಆಕ್ಟರ್ಗಳ ಮಿತ್ತು ಧೈರ್ಯ ಮಲ್ತು ಪಾಡ್ದೇರಿ ಊರೆಲ್ಲ ಗೆಂದಾದು ಕೊರಡು ಇಡೀ ತುಳು ಇಂಡಸ್ಟ್ರಿ ತುಳು ನಾಡ್ದ ಚಿತ್ರ ಪ್ರೇಮಿ ಊರೆಲ್ಲ ಬರ್ತದೆ ಥಿಯೇಟರ್ ಬತ್ತು ಪಿಕ್ಚರ್ ತೋಡ್ ಬಂದು ಕೇಳೋಣ ಎಸ್ ನೆಕ್ಸ್ಟ್ ನಮ್ಮ ನಿರ್ದೇಶಕರು ಈತಕ್ಕಿಂಜ ಪ್ರಾಯಡ್ ಒಂಜಿ ನಿರ್ದೇಶನ ಮಲ್ತದೆ ಜನಕ್ಕಲ್ಲು ಒಪ್ಪನ್ವರ್ ಬಂದು ಎಂದಿದೆ ಪಂಡ ವೆರೈಟಿ ಅದು ಮಲ್ದಿನುಂಡು ಪ್ರತಿಯೊರೆಲ್ಲ ಪಂತೀರ ಅಗಲ್ನಕಲ್ನ ಇಂಪಾರ್ಟೆನ್ಸ್ ದಾದ ಉಂಡು ಆ ಕ್ಯಾರೆಕ್ಟರ್ ಪ್ರತಿಯೊಂಜಿಲ್ಲ ಪಂತೀರಿ ಈತಕೇನು ಸರ್ವಧರ್ಮ ಕಲಾಭಿಮಾನಿಲ್ಲ ಥಿಯೇಟರ್ ಬತ್ತು ತೂಲೆ 100% ಪೈಸಾ ವಸೂಲಿ ನೆಕ್ಲಿಗೆ ಏನ ಫೀಲ್ ಆಪುಂಡು ಈಗ 100% ಪನ್ಪರ್ ಒಂದೊಂದು ಕಂಟೆಂಟ್ ಸಿನಿಮಾ ಮಾರೆ ಅವ್ನು ಡಿಫ್ರೆಂಟ್ ಉಂಡು ಅವೊಂಜಿ ಪನ್ಪರ್ 100% ಪನ್ಪರ್ ಖುಷಿ ಅಂಡ್ ಪನ್ಪರ್ ದಯ ಪಂದಂಡ ಈ ಫ್ಲೋನೆ ಹಂಚಂಡು ಫಸ್ಟ್ ಬತ್ತಿನ ಒಂಜೊಂಜಿ ಕ್ಯಾರೆಕ್ಟರ್ ಇಲ್ಲ ಒಂಜಿ ಪನ್ರ ಮೈತ್ ನೆಟ್ ದಯ ಪಂದಂಡ ಸ್ಟೋರಿ ಕ್ಯಾರೆಕ್ಟರ್ ದಾದ ಬಂದು ಪಂದಂಡ ಒಂಜಿ ಮನುಷ್ಯಗೆ 2 ಫೇಸ್ ಇಪ್ಪುಂಡಿಗೆ ನೆಗೆಟಿವ್ ಪಾಸಿಟಿವ್ ಈ ಮೂವಿ ಪ್ರತಿಯೊಂದು ಜಿಲ್ಲ ನೆಗೆಟಿವ್ ಫೇಸ್ ಬಸ್ ಒಂದೇ ಮಾಡ್ತೇನೆ ಮನುಷ್ಯ ಎದುರು ಎಡ್ಡೆ ಪಾತಿರ್ವಿ ಪಿರಿಯಡ್ ಒಂಜಿ ಕುಡೊಂಜಿ ಪಾತಿರ್ವಿ ಆ ಪಿರಿಯಡ್ ಪಾತಿರ್ನ ಫೇಸ್ ದಾದ ಬಂದು ಎಂಕ್ಲು ಈ ಮೂವಿ ತೋಪಾದ 100% ಬೊಕ್ಕ ಸೋಷಿಯಲ್ ಅವೇರ್ನೆಸ್ ಸೋಷಿಯಲ್ ಮೆಸೇಜ್ ಜೋಕ್ಲೆಗ್ ಆವಡ್ ಫ್ಯಾಮಿಲಿ ಕುಲ್ಲು ತೂಪು ನಂಚಿತ್ ನಾವು ವಲ್ಗರ್ ಲ್ಯಾಂಗ್ವೇಜ್ ಇಜ್ಜಿ ಸೊ ಮಾತಗುಲ್ಲ ಥಿಯೇಟರ್ ಬತ್ತು ತೂಲೆ ಪ್ರತಿಯೊರೆಲ್ಲ ಸಪೋರ್ಟ್ ಮಾಡ್ಪ್ಲೇ ಬಂದು ಕೇಳ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಇದ ಮುಟ ನಮ್ಮ ಈ ಒಂಜಿ ನೇರ ಪ್ರಸಾರ ಅಡಿತಿದ್ದು ಶಕಲಕ ಬೂಮ್ ಬೂಮ್ ಒರ ಜೋರ್ ಅದು ಪನ್ಲೆ ತುಕ ಮಾತೆರ್ಲ ಜೋಶ್ ಬರೋಡು ಶಕಲಕ ಒರಿ ಒಂಜೊಂಜಿ ಟೈಮಿಂಗ್ಸ್ 3 2 1 ಪನ್ಪ ಮಾತೆರ್ಲ ಓಕೆನಾ ಎಸ್ 3
2, 1 ಎಸ್ ಆಲ್ ದ ವೆರಿ ಬೆಸ್ಟ್ ನಮ್ಮ ಇಡೀ ತಂಡಗ ದಯಪನ ಈತ ಪೋರ್ತು ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಇತ್ತದು ಒಂಜಿ ಚಿತ್ರದ ಬಗ್ಗೆ ಅಂಚನೆ ದಾಲ ರಿವೀಲ್ ಮಲ್ತಿಜೆ ರಾಂಡಲ ಮಲ್ಲೇಜ್ ಚಿತ್ರದ ಬಗ್ಗೆ ಅಂಚನೆ ಈ ಒಂಜಿ ಚಿತ್ರತಂಡ ವಾರೀತಿಯಾದು ಎಂಚಿನ ಮತ್ತ ಒಂಜಿ ಸಿಚುವೇಶನ್ ಫೇಸ್ ಮಲ್ತದೆ ಇನ್ನಿಕಾನಗೆ ಈ ಒಂಜಿ ಮೂವಿ ರಿಲೀಸ್ ದ ಮಟ್ಟಗ ಬೈದಂಡು ಪನ್ಪಿನಂಚಿತ್ನ ಒಂಜಿ ವಿಚಾರನ ನಮ್ಮ ದುಂಬದಿಕ್ಕ ದಿಯರು ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ವಿಶಸ್ ನಮ್ಮ ಕಡೆದ್ದು ಥ್ಯಾಂಕ್ ಯು ಸೋ ಮಚ್. ಎಸ್ ತುಯರತ ಬಂದುಲೆ ನಮ್ಮ ಜನವರಿ 20 ದಾನಿ ಇಡೀ ನಮ್ಮ ತುಳುನಾಡದ ಚಿತ್ರಮಂದಿರಲೆಡು ನಮ್ಮ ಶಕಲಕ ಬೂಮ್ ಬೂಮ್ ಪನ್ಪುನಂಚತ್ನ ತುಳು ಸಿನಿಮಾ ಬರೊಂದುಂಡು ಬೇತೆ ಬೇತೆ ನಮ್ಮ ಸಸ್ಪೆನ್ಸ್ ಥ್ರಿಲ್ಲರ್ ಒಂಜಿ ಹಾರರ್ ಬೇಸ್ಡ್ ಮೂವಿ ಕಾಮಿಡಿ ಅಂತೂ ಖಂಡಿತವಾದ್ಲ ಉಪ್ಪುಂಡು ಪನ್ಪುನಂಚತ್ನ ಒಂಜಿ ವಿಚಾರ ಆಯ್ತಾ ಒಟ್ಟುಗು ಡೈರೆಕ್ಟ್ ಪಂಡೇರ್ ನಮ್ಮನ್ನ 100% ಪೈಸಾ ವಸೂಲ್ ಮೂವಿ ಇಂದು ಪಂಡೇರು ಸೊ ಈ ತುಪ್ಪನಗ ಆತ್ಮಾತ ಪಂಡೇರ ಅವೇತೋ ಪಿರಾಕದ ಕಾಲದ ಒಂಜಿ ಇತಿಹಾಸ ಇಪ್ಪುನಂಚತ್ನ ಒಂಜಿ ಇಲ್ಲಡು ಒಂಜಿ ಮಲ್ತಿಪ್ಪುನಂಚತ್ನ ಈ ಒಂಜಿ ಶೂಟಿಂಗ್ ದಾದ ಉಂಡು ಎಂಕಂತೂ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಅಂತ ಐಪನಾಗ ಈ ಒಂಜಿ ಅಕಲ್ ಪಾತೆರ್ನ ಕೆನ್ನಗನೆ ಯಾನ್ ಆಲ್ಮೋಸ್ಟ್ ಆ ಒಂಜಿ ಮೂವಿಗೆ ಇಂಟು ಆಯೆ ಅಂಚಾದಿಪ್ಪನಾಗ ನಿಕಲ್ ಮಾತೆರ್ಲ ಈ ಒಂಜಿ ಮೂವಿ ಇಂತು ಓಡು ದೈಪನಾಗ ಹೊಸ ಪ್ರತಿಭೆಲು ಈ ಒಂಜಿ ಸಿನಿಮಾಡು ಲೇರು ನಮ್ಮ ತುಳುನಾಡು ಅವೇತೋ ಒಂಜಿ ರಂಗ ಕಲಾವಿದರಾದಿಪ್ಪಡು ಅತ್ತಂಡ ಒಂಜಿ ಸಿನಿಮಾಡು ಯಾನೊಂಜಿ ನಟನೆ ಮನ್ಪೊಡು ಪನ್ಪುನಂಚತ್ನ ಅಂಗಲಾಪುನದಿ ಒಂದಿಪ್ಪುನಂಚತ್ನ ಪ್ರತಿಯೊಂಜಿ ಕಲಾವಿದರೆಲ್ಲ ಒಂಜಿ ಒಟ್ಟು ಮಂತದು ಅಕ್ಲೆಗ್ಲ ಒಂಜಿ ಅವಕಾಶ ಕೊಡ್ತಾರೆ ಈ ಒಂಜಿ ಸಿನಿಮಾ ತಂಡ ಅಂಚಾದಿಪ್ಪನಾಗ ನಮ್ಮ ಮಾತೆರ್ಲ ಪೋದು ಈ ಒಂಜಿ ಸಿನಿಮಾನು ತೂದು ಸಿನಿಮಾ ತಂಡಗ ನಮ್ಮ ಪ್ರೋತ್ಸಾಹ ಮಲ್ಪೊಡು ಪನಂದು ಒಂದು ಈ ಪೊರ್ತದ ವಿಶೇಷತೆ ನಿರಂತರ ಸುದ್ದಿಗಾದ ತೂ ಒಂದಿಪ್ಪಲೆ V4 ನ್ಯೂಸ್ ನಮಸ್ಕಾರ.